ಪಂತಿಯಾಲ ಗುಡ್ಡೆದಡಿ ಇಲ್ಲಡೆ ಮಲ್ಲಿಗೆ ಆಲ ಕಲ್ಲಾಲ ಕಷ್ಟೊಳ್ನ ವಿಧಿ ಬರ್ಸ ದೊರಿನಗ ಚೀಪೆ ತಿಗನೆ ಆಲ ಬಡವಾನಿ ಬಂದುಳೆಗೆ ಮಾತೆರಡ ಒಂಜಾಲ ಮಂಕುತಿಮ್ಮ ಅಂದು DVG ಪಂಡನಲ್ಕ ತುಳುವನಲಟ್ಟು ಅವೇತೋ ಸಾಧಕರು ತನ್ನ ಬದುಕನ್ನು ಗಂಧದೋಪಾದಿಡೆ ತರತದು ಲೋಕಗೋ ಪರಿಮಳ ಕೊರ್ತನ ಕುಲು ಅವೇತೋ ಜನಕುಳುಲ್ಲೇರು ಅಕುಲು ಎಲೆ ಮರೆತ ಕಾಯಾದೆ ಮದೆ ಪತದು ಪೋಪುನಂಚಿತ್ತನ ಸ್ಥಿತಿ ನಿರ್ಮಾಣ ಆತಂಡು ಎತೋ ಜನಕುಲು ಬೊಳ್ಪುಗು ಬತ್ತದ್ಲ ಒಂಜಾತ ಜನಕ್ಲಿ ತೋಜಂದಿಲ ಕಾತಂಡು ಕೆಲವು ಜನಕುಲು ಬೊಳ್ಪುಗು ಬತ್ತದು ಶಾಶ್ವತವಾದ ಒರಿವುನಲ್ ಕಾತಂಡು ಇಂಚಿತ್ತನ ನೆಲಟ್ಟು ಈ ಒಂಜಿ ಕಾರಣೇಕದ ತುಳುವ ನೆಲಟ್ಟು ಲಲಿತ ಕಲೆಕಲೆಗೆ ಸಮೃದ್ಧವಾದ ಒತ್ತು ಕೊರ್ನಂಚಿತ್ತಿನ ಈ ನೆಲಟ್ಟು ಅವೇತೋ ಮಹಾನ್ ಸಾಧಕಿರುಳ್ಳಿರು ಮಹಾನ್ ಶೋಧಕಿರುಳ್ಳಿರು ಮಹಾನ್ ಬೋಧಕಿರುಳ್ಳಿರು ಮೊಕಲ ಮಾತ ಪೊಲಬುಲೆ ನಮ ಇತ್ತೆ ಸಂಪೊಲ್ತುದು ನನ್ನ ದುಂಬುದ ಪೀಳಿಗೆಗೆ ದಾಂಟವುನಂಚಿತ್ತಿನ ಜಬದಾರಿ ಕರ್ನಾಟಕ ಸರಕಾರದ ಸಾಹಿತ್ಯ ಅಕಾಡೆಮಿಲಿಗೊಂಡು ಐಟ್ ಒಂಜಿ ಅಕಾಡೆಮಿ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿ ಬಂದುಳೆ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿದ ಬರಿ ವಿಶೇಷವಾಗಿ ನಂಚಿತ್ತಿನ ದಾಖಲೀಕರಣ ಯೋಜನೆದನ್ವಯ ತುಳುನಾಡದ ರಂಗಭೂಮಿದ ಕಲಾವಿದರು ಯಕ್ಷಗಾನದ ಕಲಾವಿದರು ಮೊಕಲ್ನ ಪೊಲಬುಲೆನ ಪೂರ ದಾಖಲು ಮಲ್ತನೋಡು ಐಟ್ ಸಾಧಕರ್ನ ಬದುಕದ ಪುಟೊಕ್ಲೆನ ಪೂರ ಬುಡುಪಾದೆ ಒಂಜಾತು ಜನಕಲೆಗೆ ಓದಿಗೆ ಮಲ್ಪೆರೆ ಆವಡು ಪಣಪುನ ನಿಲೆಟ್ಟು ಕಠಿಣಂಚಿತ್ತಿನ ಪೊರ್ಲ ಕಂಠದ ಕಾರ್ಯಕ್ರಮನೇ ತುಳುನಾಡದ ಯಕ್ಷ ರಂಗ ಕಲಾವಿದರು ಬಂದುಳಿ ಈ ಕಾರ್ಯಕ್ರಮ ಮ್ಯಾಂಗ್ಳೂರ್ ಕೆಮಿಕಲ್ಸ್ ಆ್ಯಂಡ್ ಫರ್ಟಿಲೈಸರ್ಸ್ ಸಂಸ್ಥೆ ಸಂದೈತ ಮಲ್ಪನಂಚಿತ್ತಿನ ಅಕಲ್ನ ಪಣವುದ ಬೆರಿತ ಅಂಗಡಿ ಕಠಿಣಂಚಿತ್ತನ ಕಾರ್ಯಕ್ರಮ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿ ಒಂದು ಕರ್ನಾಟಕ ಸರ್ಕಾರದ ಕಣಜ ಪಣಪುನಂಚಿತ್ತನ ವೆಬ್ಸೈಟ್ ಶಾಶ್ವತವಾದ ದಾಖಲಾದ ಒರಿವುನಂಚಿತ್ತನ ಕಾರ್ಯಕ್ರಮ ಇನಿತ ಈ ರಂಗಭೂಮಿ ಬೊಕ್ಕ ತುಳು ಚಲನಚಿತ್ರ ರಂಗಡು ಮೆನ್ಕಿನಂಚಿತ್ತಿನ ಸಾಧಕೆರಡು ಒರಿಯಾಯಿನಂಚಿತ್ತಿನ ಗೌರವಾನ್ವಿತ ಲಕ್ಷ್ಮಣ್ ಕುಮಾರ್ ಮಲ್ಲೂರು ನಮ್ಮಟ್ಟಿಗುಳ್ಳೇರು ಬಾರಿ ಬಲಿಷ್ಠವಾಯಿನಂಚಿತ್ತಿನ ತುಳು ರಂಗಭೂಮಿದ ಕಲಾವಿದರನ ಒಕ್ಕೂಟದ ಕಾರ್ಯಂತೆ ಅದು ನಿರಂತರವಾದ ಸೇವೆ ಮಲ್ತೊಂದು ಬತ್ತನಾರು ಒವೇ ಪಾತ್ರಗೂ ಸೈ ಪಣಪುನಲ್ಕ ತುಳುವನಟ ಅದ್ಭುತವಾದ ಮೆನ್ಕದ ಬತ್ತಿನಂಚಿತ್ತಿನ ಶಾಂತ ಸ್ವಭಾವದ ಅಜಾತ ಶತ್ರುವಾಯಿನಂಚಿತ್ತಿನ ಲಕ್ಷ್ಮಣ್ ಕುಮಾರ್ ಮಲ್ಲೂರುಡ ನಮ್ಮ ಪಾತ್ರಕತೆ ಮಲ್ಪುಗ ಗೌರವಾನ್ವಿತ ಲಕ್ಷ್ಮಣ್ ಕುಮಾರ್ ಮಲ್ಲೂರ್ರೆ ಇರೇನಿ ಪೊರ್ಲ ಕಂಠದ ಲೇಸಿಗೆ ಮೂಕೆಡಿ ಎತ್ಕೊಳೋದಿಲ್ಲ. ನಮಸ್ಕಾರ. ಮಲ್ಲೂರ್ರೆ ಲಕ್ಷ್ಮಣ್ ಕುಮಾರ್ ಮಲ್ಲೂರು ಪಣ್ಣಗ ತುಳುನಾಡದ ರಂಗಭೂಮಿಡು ಆತ ಮಾತ್ರ ತಂದೆ ಚಲನಚಿತ್ರ ರಂಗಡು ಒಂಜಿ ಮೆನ್ಕಿನಂಚಿತ್ತನ ಪುದರ್ ಒವೇ ಚಲನಚಿತ್ರ ಮಲ್ಪುಣಂದಣ್ಣ ಐತ ಗಂಭೀರವಾಯಿನಂಚಿತ್ತನ ಪಾತ್ರೊಳಗೆ ಲಕ್ಷ್ಮಣ್ ಕುಮಾರ್ ಮಲ್ಲೂರು ಸರಿಯಾಯಿನಂಚಿತ್ತನ ವ್ಯಕ್ತಿ ಪಣಪನು ಮಾತೇನಲ್ಲ ಅಂಬೋಣ ಐತ ಒಟ್ಟಿಗೆ ನವ್ಯ ನಾಟಕಲೆಡು ಒಂಜಿ ದೆರ್ತು ತೋಜುನಂಚಿತ್ತನ ವ್ಯಕ್ತಿ ಏರ್ಕೆಂಡು ಅವು ಲಕ್ಷ್ಮಣ್ ಕುಮಾರ್ ಮಲ್ಲೂರು ಇನೇ ಅಂಚಿತ್ತಿನ ಲಕ್ಷ್ಮಣ್ ಕುಮಾರ್ ಮಲ್ಲೂರೇನು ನಮ್ಮ ಬೆತೆ ಬೇತೆ ಸ್ವರೂಪಡು ರಂಗಭೂಮಿಡೆ ಬೊಕ್ಕ ಚಲನಚಿತ್ರಡ ನಮ್ಮ ತೋಪ ಆಂಡ ಆರ್ನ ಈ ವೇದಿಕೆಡು ತೋಜುನಂಚಿತ್ತಿನ ಬದುಕುಗಳ ಆಯ್ತ ಬೆರ್ತಲ್ದ ಬದುಕುಗಳ ಇಪ್ಪುನಂಚಿತ್ತಿನ ಸಂಬಂಧ ಬೊಕ್ಕ ಉಳೈತಿನಂಚಿತ್ತಿನ ನಡತಿನಂಚಿತ್ತ ನಡಕೆದ ಒಂಜಿ ಕಲ್ಲು ಮುಳ್ಳುದ ಸಾದಿ ಅತ್ತಂಡ ಪೂತ ಸಾದಿ ಈ ಬಗೆಟ್ ಹೊಂಜಾತ ನಮ್ಮ ದಾಖಲೆ ಮಲ್ಪೋಡು ಪಂಡದ ಈ ಕಾರ್ಯಕ್ರಮ ಕಟ್ಟೊಂದುಡ್ಡ ಇರ್ನ ಪುಟ್ಟು ಬಲಪು ಅಪ್ಪೆಮ್ಮೆ ನೆತ್ತ ಬಗೆಟ್ ತೆರಿಪವರು ಎನ್ನ ಪುಟ್ಟದಿನ ಊರು ಮಲ್ಲೂರು. ಎನ್ನ ಅಮ್ಮೀರು ದೆಮ್ಮಲೆ ಮಲ್ಲೂರು ಐತಾಪ್ಪ ಕೊಟ್ಟಾರಿ ಪಂಡದು ಅರೆಗ ಅವಳು ಅಂಬಾಭವನ ಕಾಫಿ ಕ್ಲಬ್ ಪಂಪಿನ ಒಂಜಿ ಹೋಟೆಲ್ ಇತ್ತಂಡು ಎನ್ನ ಅಪ್ಪೆ ಗುಲಾಬಿ ಎಂಕುಲು ಎನ್ಮ ಜನ ಜೋಕುಲು ನಾಲ್ ಪೊಣ್ಣು ಐಟ್ ಯಾನ್ ಮೂಜಿನ ತಾಯಿ ಎಂಕಲ್ನ ಹೋಟೆಲ್ ಇಲ್ಲು ಒಂಜಿ ಆದಿತ್ತಂಡು ಐತ ಜಾಲಡೆ ಶಾಲೆ ಜಾಲದ ಒಂಜಿ ಬೊಕ್ಕೊಂಜಿ ಮೈಟ್ ಶಾಲೆ ಆ ಶಾಲೆಗೆ ಬತ್ತಿನ ಮಾಸ್ಟರ್ನಕಲು ಪೂರ ಎಂಕಲ್ನ ಹೋಟೆಲ್ಡೆ ವನಸು ಮಲ್ಪನಿ ಎಂಕಲ್ನ ಹೋಟೆಲ್ಡೆ ಚಾ ಪರ್ಪಿನಿ ಎಂಕುಲು ಎಲ್ಲಿ ಪ್ರಾಯಡೆ
ರಡ್ಡು ವರ್ಷ ಮೂಜಿ ವರ್ಷ ಅನ್ನಗನೆ ಇಂಕ್ಲೇನು ಟೀಚರ್ನಗಳು ಕೈಟ್ ಬರ್ತದು ಶಾಲೆಗಳು ಅಂತ ಪೋಂತೀರು. ಅಪ್ಪಾಗ ಇಂಕಲು ಜೋಕುಲೊಟ್ಟಿಗೆ ಸೇರಿದು ಬೇಗ ಬೇಗ ಕಲ್ಪೆರಸರು ಮಾಡ್ತಾರೆ ಮಾತ ಜೋಕುಲ್ಲ ಇಂಕಲ್ನ ಇಲ್ಲದ ಮಾತ ಜೋಕುಲ್ಲ ಜನ ಕಲ್ತೊಂದಿತ್ತೇರು. ಕಲ್ತೊಂದಿತ್ತಂಡ ಇಂಕಲ್ನ ಬಾಜಿ ಒಂಜಿ ಹಳ್ಳಿದ ಶಾಲೆ ಅವಳು ಹೆಚ್ಚ ಈ ಒಂಜಿ ಸಾಂಸ್ಕೃತಿಕ ವೇದಿಕೆ ಅಂಚಿನದಾಲ ಇಜ್ಜಾಂಡು ಎಲ್ಲೆಲ್ಲಿ ಈ ಜೋಕುಲು ಪದ ಬನ್ಪಿನ ಅಂಚಿನ ಒಂಜಿ ಕೋಲಾಟ ಮಲ್ಪನ ಅಂಚಿನ ಮಾತ್ರ ಇತ್ತನೆ ಹೊರತು ಒಂಜಿ ನಾಟಕ ಬನ್ಪಿನ ಒಂಜಿ ಇಜ್ಜಾಂಡು. ಎಂಕಲಿಗೆ ಅವಳು ಇತ್ತಿನ 1ನೇ ಕ್ಲಾಸ್ ಇರೋದು 5ನೇ ಕ್ಲಾಸ್ ಮುಟ್ಟ ಮಾತ್ರ ಇತ್ತೀನಿ. ಅವು ಅದು 5ನೇ ಆದ 6ನೇ ಕಾನಾಗ ಎಂಕಲು ಅಮ್ಮುಂಜೆ ಶಾಲೆಗೆ ಪೋಯ. ಅಮ್ಮುಂಜೆ ಶಾಲೆಗೆ ಪೋನಾಗ 6ನೇ ಕ್ಲಾಸ್ ಉಪ್ಪುನಾಗ ಅವಳು ಅಲ್ತ ಹೆಡ್ ಮಾಸ್ಟ್ರು ಆರು ಭಾರಿ ಮಲ್ಲ ನಾಟಕ ಪ್ರಿಯೆ, ನಾಟಕದ ಡೈರೆಕ್ಟರ್, ನಾಟಕದ ಆ್ಯಕ್ಟರರು ಎಂ ಉಗ್ಗಪ್ಪ ರೈ ಬಂಡದ. ಉಗ್ಗಪ್ಪ ರೈಕಲ್ಲು ಆರು ನಾಟಕದ ಭಾರಿ ಒಂಜಿ ಯಾನು 6ನೇ ಕ್ಲಾಸ್ ಉಪ್ಪುನಾಗನೇ ಇಂಕ್ಲಿಗೆ ಒಂಜಿ ಶಾಲೆದ ವಾರ್ಷಿಕೋತ್ಸವಡು ಒಂಜಿ ಪಾತ್ರ ಕೊರಿಯರ್ ಇಂಕ್ ಆನೆ ಮುಟ್ಟ ಯಾನು ಸ್ಟೇಜಿಗೆ ಪೋತಿನ ಆಯ್ತು ಒಂದು 62ನೇ ಇಸವಿ 52ನೇ ಅಪ್ಪಾಗ ಸ್ಟೇಜಿಗೆ ಪೋದು ಯಾನು ಕಂಪ್ಲೀಟ್ ಒಂಜಿ ಬೆಗತ್ತದು ಪಾಯ ಇಂಕ ಪಂಡ ಅಲ್ಪ ಆತ ಒಂಜಿ ಪೋಡಿಗೆ ಅಂಡ ಅವಳು ಆ ಎಂಚಿನ ಪಾತ್ರ ಕೊಡ್ತೇನೆ ಅವಿನ ಪಾತ್ರ ಏನು ಪೊರ್ಲುಡು ಮಲ್ತೆ ಆರು ಏನನ್ನು ಬೆರಿಬೊಟ್ಟದ ಪಂಡೇರು ಈ ನನ್ನ ಮಿತ್ತಿಗೆ ಎಡ್ಡೆ ಆ್ಯಕ್ಟರ್ ಆಪ ಬಂಡದು ಅಲ್ಪ ಎನ್ನ ಬೆರಿಬಿಟ್ಟಿರು ಅಂಜಿತ್ತಿನ ನಿರ್ದೇಶಕಿ ಆ ಕಾಲದ ರಂಗಭೂಮಿದ ಬಗ್ಗೆ ಜ್ಞಾನ ಇತ್ತಿನಾರು ಗುರುಕುಲು ಈರೇನು ಬೆರಿಬೊಟ್ಟದು ಆಶೀರ್ವಾದ ಮಲ್ತೇರು ಈ ಬಿದೆತ ಬಗ್ಗೆ ಆ ಬಿದೆತ ಮೌಲ್ಯದ ಬಗ್ಗೆ ಅಪಗನೆ ಗೊತ್ತಾಂಡು ಏನು ಇನ್ನೀಗಲ ಅರೆನೆ ಎನ್ನ ಒಂಜಿ ನಾಟಕದ ಗುರು ಪಂಡದು ಅರೆನೆ ಯಾನು ರಂಗಭೂಮಿದ ಗುರು ಏರಿಕೆಂಡ ಉಗ್ಗಪ್ಪ ರೈಕಲು ಆರು ಹೆಡ್ ಮಾಸ್ಟರ್ 7ನೇ ಕ್ಲಾಸ್ಡು ಕೂಡ ನಾಟಕ ಮಲ್ತೇರು. ಆ ನಾಟಕ ಕೂಡ ಕೊಂಚ ಪಾತ್ರ ಗೊರಿಯರು ಆ ಪಾತ್ರಲ್ಲ ಮಲ್ತೆ ಅವು ಲಾಂಡ್ ಆಜಿ ಏಳು ಮಾತ್ರ 5 ಬೊಕ್ಕ ಎನ್ನ ವಿದ್ಯಾಭ್ಯಾಸಗಳ ಅಲ್ಪ ಅಂತ ತಡೆ ಆಂಡ್ ಎಂಕ್ಲೆ ಬಂಡ ವಿದ್ಯಾಭ್ಯಾಸ ಅಲ್ಪ ಬೊಕ್ಕ ಹೈಸ್ಕೂಲು 7ನೇರ್ದು ಬೊಕ್ಕ ಹೈಸ್ಕೂಲ್ ಪೋಡು ನನ್ನ ಕೈತಲ್ ಹೈಸ್ಕೂಲ್ ಓವುಲ ಇಜ್ಜಿ ಒಂಜ ಗುರುಪುರವು ಪೋಡು ಅತ್ತೊಂದಂಡ ಬೇತೆ ಬಿ ಸಿ ರೋಡ್ ಅಂಚಿನ ಕಡೆಟು ಪೋಡು ಅಂದು ಅಂಚ ಕೈತಲ್ ಒಲ್ಲ ಇಜ್ಜಿ ಅಪ್ಪಗ ಯಾನು ಬೊಕ್ಕ ಒಂಜಿ ಎಂಜಿನ ಬಣ್ಣಗ ಅಪ್ಪ 7ನೇಟ್ ಪಬ್ಲಿಕ್ ಬತ್ತಿನೆಟ್ ಆ 7ನೇತ ಪಬ್ಲಿಕ್ ನೆಟ್ ಯಾನು ಫೇಲ್ ಆಯ ಎಂಕ ದಾದಾನ ಆಂಡು ಫೇಲ್ ಆನಾಗ ಏನು ಅಮ್ಮಿರು ಬಂಡಿರು ತುಲ ನಿಕಲು 2 ಜನ ಉಳ್ಳರು ನೆಟ್ ಏರ್ ಪಾಸ್ ಅಪ್ಪರ ಅಕ್ಲೇನು ಏನು ಹೈಸ್ಕೂಲ್ ಗಡಪುಡೆ ಬೊಕ್ಕ ಏರ್ ಎಂದು ಅಪ್ಪರ ನಿಕಲು ಹೋಟೆಲ್ ಕ್ಲಾಸ್ ತೆಕ್ಕೊಡು ಅವಾಗ ಯಾನು ಪಂಡೆ ಅನ್ನೆ ಕಲ್ಪಡಂದು ಅನ್ನೆ ಬಂಡ ಇಂಚಪ್ಪಗು ತೀರ್ಪೋಯಿ ನಂಚಿನ ದಿವಂಗತ ಪುರುಷೋತ್ತಮ ಕೊಟ್ಟಾರ್ಲು ಆಶಪಲಾಯ್ ಆರು ಎನ್ಮನೆ ಆದು ಹೈಸ್ಕೂಲ್ ಬೋಪಿನಿ ಅಪ್ಪಗ 8th ಫಾರ್ಮ್ ಒಂದಿತ್ತು ಎಂಕ್ 7ನೇ ಕ್ಲಾಸ್ ಎಂಕ್ ಪಬ್ಲಿಕ್ ಪರೀಕ್ಷೆ ಯಾನು 7ನೇ ಕ್ಲಾಸ್ದ ಪಬ್ಲಿಕ್ ಪರೀಕ್ಷೆ ಆದಲ್ಲ ಏನು ಪೋಪಿನಿ 8ಗೆ ಆರು 8th ಆದ ಪಾಸ್ ಆದಲ್ಲ ಹೈಸ್ಕೂಲ್ ಪೋಪಿನಿ 8ಗೆ 2 ಜನಟ್ಟು ಏರಂಡಲ್ಲ ಓರಿ ಪೋಡು ಬಂದಾಗ ಯಾನು ಫೇಲ್ ಆಯ್ನೆಟ್ ಹತ್ರ ಯಾನು ಉಂತಿ ಅರೆನ್ ಕಲ್ಪನೆ ಕಡಪಡಿ ಆರು ಬೊಕ್ಕ ಇಂಜಿನಿಯರ್ ಆಯರು ಆರು ನೆಟ್ ಕನ್ಸ್ಟ್ರಕ್ಷನ್ ನೆಟ್ ಇದು ಆಯ್ರು ಯಾನಲ್ಪ ಒಂದು ಈ ಹೆಚ್ಚಾದ ಈ ನಾಟಕದ ಒಂದು ಪುರ ಇಂಕ್ಲೆಗೆ ಅಲ್ಪನೇ ಶುರುವಾಂಡು ಈ ಹೋಟೆಲ್ ಉಪ್ಪುನ ಜನಕಲ ಸಂಪರ್ಕ ಆಕಲ್ನ ಒಂಜಿ ಸೇವೆ ಮಲ್ಪುನಾಗ ಬತ್ತಿನಗಳ ಪಾತೆರದ ಬರ್ತದೆ ಅಪ್ಪಗ ಎಂಕಾಂಡು ಈ ಮಲ್ಲೂರು ಶಾಲೆಡ್ ಅಲ್ಪನೆ ಎಂಕ್ಲ ಒಂಜೆ ಜಾಲ್ ಮಲ್ಲೂರು ಶಾಲೆಡ್ ನಾಟಕ ನ್ಯಾಪುಜಿ ಎಂಕುಲೆ ಒಂಜಿ ನಾಟಕ ಬರೆದು ದಾಯ ಮಲ್ಪೆರ ಬಲ್ಲಿ ಪಂಡ ಬರೆದ ನಾಟಕ ದಾನೆ ಬಣ್ಣದು ಅಂಚನೆ ಅಪ್ಪಗ ಆ ಕಾಲಡು ಲೈಟ್ ಇಜ್ಜಿ ಈ ಗ್ಯಾಸ್ ಲೈಟ್ ಪೊತ್ತಾದು ಐಟ್ ನಾಟಕ ಮಲ್ಪೋಡು ಒಕ್ಕ ಈ ಮೈಕ್ಲ ಇಜ್ಜಿ ಅವು ಮೈಕ್ ಬ್ಯಾಟ್ರಿದ ಬ್ಯಾಟ್ರಿಡ್ ನಳಪನಂಚಿನ ಮೈಕ್ ಅವು ಆ ಊರುಡಿಜ್ಜಿ ಅವು ದೂರ ಹೊಡೆದು ಕನವಡು ಇಂಚಿನ ಪುರ ಅಂದು ಪುನಃ ಎಂಕಲು ಈ ಲಾಟನ್ನು ಪೂರ ಪೊತ್ತಾದು ಗ್ಯಾಸ್ ಲೈಟ್ಲ ತಿಕ್ಕುಜವು ಅಪ್ಪ ಆಟಕ್ಕೂ ಪೂರ ಗ್ಯಾಸ್ ಲೈಟ್ ಮಾಡ್ಕೊಂತೀರಿ ಒಂಜಿ ಲಾಟನ್ನು ಪೂರ ಪೊತ್ತಾದು ಅವೇ ಶಾಲೆಡ್ ಒಂಜಿ ಸ್ಟೇಜ್ದಲ್ಲ ಕಂಡು ಐಟ್ ಎಂಕುಲು ನಾಟಕ ಮಲ್ತ ಇಲ್ಲದ ಸೀರೆ ಪೂರ ಕೊನದು ಪರ್ದೆ ಪೂರ ಕಟ್ಟದು ನಾಟಕ ಮಲ್ತ ಅವು ನಾಟಕ ಮಸ್ತ್ ಜನಕ್ಕೆ ಭಾರಿ ಖುಷಿ ಆಂಡು ಅವು ನಾಟಕದ ಪುದರ್ ಬಂಡ ಎಂಕುಲೆ ಬರೆದು ಮಲ್ತೇನೆ ಐತೆ ಎಂಕ ಸರಿ ನೆನಪಿಜ್ಜಿ ಜನಕ್ಲೆ ಭಾರಿ ಖುಷಿ ಆಂಡು ಬಂಡ ಎಂಕುಲು ಕೆಲವು ಈ ಯಕ್ಷಗಾನದ ಒಂಜಿ ಪ್ರಭಾವ ಎಂಕುಲು ಇತ್ತಿರದಾದ್ರ ಆ ಯಕ್ಷಗಾನದ ಶೈಲಿ ಲೈಟ್ ಪೂರ ಕಂತದು ಆ ದುಃಖದ ಪೂರ ಅಂದೇನು ಪೂರ ಯಕ್ಷಗಾನಡು ಎಂಚ ಮಲ್ಪ ಅಂಚನೆ ಬಂಡ ಎಂಕ್ಲ ಲೈಟ್ ಹೆಚ್ಚು ಅನುಭವ ಇಜ್ಜಾಂಡು ಅಂಡ ಜನಕ್ಕುಲು ಅವೇನು ಸ್ವೀಕಾರ ಮಲ್ತೇರು ಅವೇ ಸಂದರ್ಭದ ನೆನ್ಮಂಡ ದುವೆ ಉಗ್ಗಪ್ಪ ರೈಕಲು ಎಂಕಲು ಅವಳು ಹಳೆ ವಿದ್ಯಾರ್ಥಿ ಸಂಘದ ಒಂಜಿ ವಾರ್ಷಿಕೋತ್ಸವ ಒಂಜಿ ನಾಟಕ ಮಲ್ಪೋಡು ಬಂಡೇರು ಆರ್ನ ಒಂಜಿ
ದಲ್ಲಾಳಿ ಸೋಂಪಣ್ಣೆ ಬಂದದ್ದು ನಾಟಕಾರನ ಐಟ್ 6 ಸೋಂಪಣ್ಣೆ ಅರ್ನ ಮಗನ ಒಂಜಿ ಪಾತ್ರ ಮಲ್ಪನ ಒಂಜಿ ರಾಗು ಬನ್ಪಿನ ಒಂಜಿ ಪಾತ್ರ ಮಲ್ಪೋಡು ಬನ್ಪಿನ ಅರೆಗೆ ಯಾರು ಎನಡನೇ ಮಲ್ಪೋಡು ಪಂಡದು ಎನ ಲೆಪಡಾಯರು ಒಂಜಿ ಪಾತ್ರ ಈ ಮಲ್ಪೋಡು ಪಂಡದು ಐಟ್ ಎಂಕ ಇತ್ತೆಲ್ಲ ಆ ಒಂಜಿ ಐತ ಶಬ್ದ ಒಂಜಿ ಪಾತ್ರ ನೆನಪು ಇತ್ತೆಲ್ಲ ನೆನಪುಂಡು ಎಂಕ್ ಅಮ್ಮೆರೆ ಈರು ಪಂಚಿನತ್ತೆ ಯಾನು ಬಸಟು ಪುಟ್ಟುದಿನಿ ಬಂಡದು ಇತ್ತೆ ಒಂದು ಪರು ಈ ವಾ ನಕ್ಷತ್ರಡು ಪುಟ್ಟಿದಿನ ಮಗ ಒಂದು ಪರು ಯಾನು ಬಸಟತೆ ಪುಟ್ಟುದಿನಿ ಆರು ಈ ಒಂಜಿ ವಾ ನಕ್ಷತ್ರಡು ಪುಟ್ಟಿದಿನ ಅನ್ನೋದು ಜೋರು ಮಾಡ್ತಾರೆ ಅಂದು ಅವು ಎಂಕ ಇತ್ತೆಲ್ಲ ನೆನಪುಂಡು ಐಟ್ ಯಾನ್ ಒಂಚೂರು ಗೊದ್ದೆ ಪಾತ್ರ ನಂಚಿನ ಒಂಜಿಂದ ಐ ಭಾರಿ ಒಂದು ಬಸಟು ಪುಟ್ಟದಿನಿಂದ ಅವನ್ನ ಯಾನು ನಿಜವಾದ ಪುಟ್ಟದಿನಿ ಬಸಟಿ ಆ ಕ್ಯಾರೆಕ್ಟರ್ ಆ ಒಂಜಿ ಪಾತ್ರ ಬಸಟು ಪುಟ್ಟದಿನಿಗೆ ಆಯ್ ಬಸಟು ಪುಟ್ಟದಿನಿ ಮಣ್ಣ ಅಪ್ಪೆ ಬಸಟು ಪ್ರಯಾಣ ಮತ್ತೊಂದು ದಿನ ಒಂದು ಅವು ಬಸಡು ಪುಟ್ಟದಿನ ಅಂತಾರೆ ಇತ್ತೆ ಆ ಮೂಲ ಬಣ್ಣಗ ವಾ ನಕ್ಷತ್ರ ಪುಟ್ಟದಿನಿ ಅಂಚಿನ ಒಂಜಿ ಸನ್ನಿವೇಶ ಅಂಚ ಅವು ನಾಟಕ ಪೂರ ಎಡ್ಡಾಡತ್ತೆ ಅಲ್ಪ ಪಾತ್ರ ಪೂರ ಎಡ್ಡಾಡ್ ಮಾಡಿ ಜನಕ್ಲೆ ಪೂರ ಖುಷಿ ಆಂಡ್ ಐದು ಬೊಕ್ಕ ಇಂಕ್ಲೆಗೆ ಊರುಡು ಉಂತಾರೆ ಆಯ್ಜಿ ಕೆಲಸ ನಾಡೊಂದು ಕುಡ್ಲಾಗ ಬರೋಡಾಂಡು ಕುಡ್ಲಾಗ ಬತ್ತಿನಪ್ಪ ಎಂಕ ಸುರು ಮುಲ್ತಿಕ್ಕಿನಿ ಎಲ್ಲೂರು ಉಮೇಶ್ ರಾಯರ್ನ ಕನ್ನಡಕ ಶಾಪು ಯಾನ್ ಅವಳು ಕೆಲಸ ಮಲ್ತಂದಿತ್ತೆ ಅಡೆಗೆ ಈ ಕುಡ್ಲದ ಪೂರಾ ಕಲಾವಿದರು ಬಯ್ಯಾನಗ ಬತ್ತದ ಅವಳು ಅಂದ್ ಆರು ಎಲ್ಲೂರು ಉಮೇಶ್ ರಾಯರ್ ಬಂಡ ಮುಲ್ತ ಒಂಜಿ ಎಡ್ಡೆ ಮೇಕಪ್ ಮಾಸ್ಟರ್ ಬೊಕ್ಕ ಎಡ್ಡೆ ಯಾರು ಮಲ್ಲ ನಾಟಕಲಿನ ಪೂರ ನಿರ್ದೇಶನ ಮಲ್ತಿನಾರು ಐಟ್ ಅವು ಇಂಜಿನ ಕಲಾ ಸಂಸ್ಥೆನೆ ಅಲ್ಪ ಇಂಕ ಪೂರ ಮಕ್ಕಳನ್ನ ಪೂರ ಪರಿಚಯ ಪುರಾಣ ಅಪ್ಪಗ ಏನನ್ನು ಈ ಕೆಲವು ಸಂಘ ಸಂಸ್ಥೆದಕ್ಕೂ ಪೂರ ಪಾತ್ರ ಈ ಒಂಜಿ ಪಾತ್ರ ತೊಂದಿತ್ತೇರು ನಾನು ಸುರು ಮಲ್ತೀನಿ ಒಂಜಿ ಪೊಣ್ಣನ ಪಾತ್ರ ಒಂಜಿ ಇತ್ತೆ ಬಡ್ಡೂರು ಮೊಹಮ್ಮದ್ ಬಂಡದ ಒಂಜಿ ಸಾಹಿತ್ಯ ಹಂದ್ ಆರು ಒಂಜಿ ಬೊನ್ಯದಲಯದ ಗೆಂಡ ಬಂದ್ಪಿನ ಒಂಜಿ ನಾಟಕ ಬರೆಯರು ಅವು ಬೋಳಿ ಆರ್ಡ್ ನಾಟಕ ಈರ ಇಟ್ಟು ಪಾತ್ರ ಮಲ್ಪೋಡು ಬಂಡೆ ಕಾಮಿಡಿ ಒಂಜಿ ಪೊಣ್ಣನ ಪಾತ್ರ ಅವು ಮಲ್ತಾಯಿ ಅವು ಭಾರಿ ಒಂದು ಐದು ಬೊಕ್ಕ ಈ ಕೆಲವು ಎಂಕ್ಲೆ ನಿಂಚನೆ ಆರು ಐಟು ಎಡ್ಡೆ ಮಲ್ತೀರು ಅರೆನ್ ಲೆಪ್ಪುಗ ಬಂಡದು ಅವಕಾಶ ಬರ್ತದೆ ಐದು ಬೊಕ್ಕ ಮಚ್ಚಂದ್ರನಾಥ್ ಪಾಂಡೇಶ್ವರನ ನಾಟಕ ಬರತ್ತನ ಐಟ್ ಆನಂದ್ ಬೋಳಾರ್ ಪೂರ ಒವ್ವ ನಾಟಕಡು ಆನಂದ್ ಬೋಳಾರಿಗೆ ಮಲ್ಪರ ಆವಂದ ಐತನ ದಾಂಡ ಆರ ಎನನೇಲೆ ತೊಂತೀನಿ ಆರು ಮಲ್ಪನ ಪಾತ್ರ ಯಾನನೆ ತೊಂದಿತ್ತೇನೆ ಅವೊಂಜಿ ಎಂಕ್ ಎಡ್ಡೆ ಅನುಭವ ಐಟ್ ಮಚ್ಚನ್ನ ಕೆಲವು ನಾಟಕಗಳು ಪೂರ ಅಜ್ಜಿಯರು ಮಲ್ತದೆ ಅಜ್ಜಿ ಮಲ್ತದೆ ಅವು ಪೂರ ಎಡ್ಡೆ ನಾಟಕ ಪೂರ ಪಾತ್ರ ಮಲ್ತೊಂದಿತ್ತೆ ಬೊಕ್ಕ ಮೇರು ರಾಮಕಿರೋಡಿ ಅಂತ ಕಾಂಪರನ ಕಟ್ಟಿಬಿಟ್ಟು ಒಂಜಿ ನಾಟಕ ಬರೆದಿತ್ತೇರು ಆ ಕಾಂಪರನ ಕಟ್ಟಿಬಿಟ್ಟು ಎಂಕಲ್ನ ಊರುಡು ಮಲ್ಲೂರುಡು ಅವು ಒಂಜಿ ಗ್ಯಾಸ್ ಲೈಟೇ ಬರೋದು ಇದು ಗುಬ್ಬುದಿನ ಅಂಚಿನ ಐಟ್ ಕರೀಂ ಖಾನ್ ಪಂಡದಿತ್ತೇರು ಆರು ಐಟ್ ಹೀರೋ ಪೂರ ಮಲ್ದಿತ್ತೇರು ಐಟ್ ಒಂಜಿ ಪಾತ್ರ ಮಲ್ಪನ ಅಂಚಿನ ಒಂಜಿ ಅವಕಾಶ ಇತ್ತು ಮಲ್ಲ ನಾಟಕ ಮಲ್ಪನ ಸುರು ಮಲ್ತಿನ ಅವೇನು ಅಂಚ ಆರ್ನ ಪರಿಚಯ ಆಂಡು ಅರ್ನ ಒಟ್ಟಿಗೆ ನಮ್ಮ ನಾರಾಯಣ್ ಶೆಟ್ರು ಆರು ಸತ್ಯ ಬತ್ತಲೆ ಅವನ್ಪಿನ ಒಂಜಿ ನಾಟಕ ಬರೆದಿತ್ತೇರು ಐಕೆ ಪ್ರೈಸ್ ಪೂರ ಬತ್ತ ಐಟ್ ಒಂಜಿ ರಾಮಣ್ಣ ತಂತ್ರಿ ಪಂಡದ ಒಂಜಿ ಮಾಸ್ಟ್ನ ರೋಲ್ ಇತ್ತು ಅವು ಮಲ್ತದಿತ್ತೆ ಆನು ಅವೇ ಬೊಕ್ಕ ಬಂಗಾರ ಪಟ್ಲೇರು ಸಿನಿಮಾ ಅಂದ್ ಆ ಬಂಗಾರ ಪಟ್ಲೇರೆಲ್ಲ ಯಾನು ಅವೇ ಮಾಸ್ಟ್ನ ರೋಲ್ ಯಾನೇ ಮಲ್ತೀನಿ ಅಂಡ್ ಐಟ್ ಮಾತ್ರ ಅವು ಸಿಕ್ವೇರ ಮಾಸ್ಟರ್ ಬಂಡದ ಅವೇನು ಬೊಕ್ಕ ಬದಲ್ ಮಲ್ತೀರು ದುಂಬುದೆಟ್ಟು ರಾಮಣ್ಣ ತಂತ್ರಿ ಬಂಡದು ತಂತ್ರಿಯಿಂದ ಇತ್ತೇನೆ ಮೂಲು ನೆಟ್ಟು ಮಲ್ಪನಾಗ ಅವು ರಿಚಾರ್ಡ್ ಕ್ಯಾಸ್ಟ್ಲಿನ್ ಅವರು ನಿರ್ದೇಶನ ಮಲ್ತಿನ ಹತ್ರ ಅವು ಪಾತ್ರ ಒಂಜಿ ಎಡ್ಡೆ ಪಾತ್ರ ಆಯ್ನ ಇಟ್ಟು ಹತ್ರ ಅವೇನಾರು ಸಿಕ್ವೇರ ಮಾಸ್ಟರ್ ಬದಲ್ ಮಲ್ತೀರು ಅವಳು ಒಂಜ ಮಲ್ಲ ಮಾತವ ಎಡ್ಡೆ ಕಲಾವಿದರ ಇತ್ತಿನಂಚಿನ ಒಂಚಿನ ಸಿನಿಮಾ ಎನ್ನ ಸುರುತ ಸಿನಿಮಲ್ಲ ಅಂದು ಎನ್ನ ನಿಜವಾದ ಸಿನಿಮಾ ಅವತ್ತು ಸಾರತ್ತ ವರ್ಮನುತ್ತ 84ನೇ ಇಸುವಿಡು KN ಟೈಲರ್ ಒಂಜಿ ಸಿನಿಮಾ ಮಲ್ತೇರು ನಮ್ಮ ಭಾಗ್ಯ ಬಂಡದು ರಡ್ಡ್ ಭಾಷೆಡು ಕನ್ನಡ ಎಲ್ಲ ತುಳುಲ ಐಟ್ ಮಂಜುಳ ಕಥಾನಾಯಕಿ ಅಂದ್ ಆರು ಹೀರೋ ಐಟ್ ಆರು ಐಟ್ ಒಂಜಿ ಪಾತ್ರ ಇತ್ತಂಡು ಆ ಪಾತ್ರಗೂ ಏನನ್ನಾರು ಲೆತ್ತೇರು ನೆಕ್ಕಲ ಒಂಜಿ ಹಿನ್ನೆಲೆ ಬೇತೆ ಉಂಡು ಏನನ್ನು ಲೆಪ್ಪುಡ ಕಾರಣದಾನೆ ಬಂಡದು ಆರು ಲೆತ್ತದು ಬಂಡಿರು ತುಲೆ ಈ ಸಿನಿಮಾಡು ಯಾನೇ ಸಿನಿಮಾ ಏನು ಹೇಳ್ತಾರೆ ಯಾನೇ ನೆಟ್ಟು ಕಥಾನಾಯಕನ ಪಾತ್ರ ಮಲ್ಪನಿ ಇಜ್ಜಿಂದ ಯಾನ್ ಮಲ್ಪೋಡ ಏನೋ ರೋಲು ಅವು ಅವೇನು ಈರು ಮಲ್ಪೋಡು ಮಲ್ಪೊಲಿ ಹೇಗಂಡೇರು ಇರಗೆ ಎನ್ನ ಮಿತ್ ಭರವಸೆ ಐತನ ಮಲ್ಪೊಲಿಂದ ಯಾನ್ ಇರ್ನ ನಾಟಕ ತೂತುಜಿ ಎಂಕ ರಾಮಣ್ಣ ರೈಕುಲು ಪಂಡೇರು ಆರು ಇರ್ನ ಒಂಜಿ ನಾಟಕ ತೂತಿಯರಿಗೆ
ಭೂಮಿಕಾ ಮಂಗಳೂರು ಬಂಡದೊಂಜಿ ಸಂಸ್ಥೆಡ್ ಎಂಕುಲು ಚಕ್ರವ್ಯೂಹ ಪಂಪಿನ ಒಂಜಿ ನಾಟಕ ಮಾಡ್ತ ಅಂದು ಆ ಚಕ್ರವ್ಯೂಹ ನಾಟಕಡು ಒಂಜಿ ಶಂಕರ್ ರಾಯರ್ ಪಂಡ ಒಂಜಿ ಅಜ್ಜರ್ನ ಒಂಜಿ ಪ್ರಾಯದಾರನ ಪಾತ್ರ ಜೈಲು ಬೋದು ಬರ್ಪಿನ ಒಂಜಿ ಪಾತ್ರ ಯಾನ್ ಮಲ್ತಿತ್ತೆ ಅವು ಭಾರಿ ಭಾರಿ ಹಿಟ್ ಮಾಡಿ ಎಂಕ್ ಮಲ್ಲೂರು ಪನ್ಪಿನ ಒಂಜಿ ಪುದರ್ ಬತ್ತಿನೇ ಆ ನಾಟಕ ಕೊಡ್ದ ಹತ್ರ ಚಕ್ರವ್ಯೂಹಡು ಶಂಕರ ರಾಯರ್ನ ಒಂಜಿ ಪಾತ್ರ ಆ ಪಾತ್ರದ ಒಂಜಿ ನಮ್ಮ ರಾಮಣ್ಣ ರೈಕಲ್ಪುರ ತೂಯಿನರೇಗರ ಭಾರಿ ಖುಷಿಯಾದ ಬಂಡೇರು ಆ ಪಾತ್ರ ಮಲ್ಪುಂಡು ಆರೇ ಬಂಡೇರು ಅಂಚೆ ಏನನ್ನು ಆ ಪಾತ್ರ ಪಾಡ್ಯರು ದಾನ್ನ ದುರ್ದೈವ ಭಾರಿ ಶೋಕದ ಎನ್ನ ಪಾತ್ರ ಯಾನು ನಿಜವಾದ ಫಿಲ್ಮ್ ಮಿನಿ ರಿಲೀಸ್ ಆಪುಂಡ ಎಂಕ್ ಎಡ್ಡೆ ಇಂದಿತ್ತು ರಡ್ಡು ಭಾಷೆ ಇಡ್ಲ ಕನ್ನಡಲ್ಲ ಇಟ್ಲ ಕನ್ನಡ ಬೊಕ್ಕ ರಾಜೇಶ್ ನಮ್ಮ ಸುಂದರ ಕೃಷ್ಣ ರಸ್ ಮಕ್ಕಳು ಪೂರ ಮಲ್ಲ ಐತೇರು ಆಕ್ಟರ್ನಗಳು ಐತೇರು ಅವು ರಿಲೀಸ್ ಆಯ್ತು ಅವಿನ ಆರು ಕೇಂಟ್ ಎಲ್ಲರೂ ತೀರ್ಪುಪಿನ ಟೈಮ್ ಉಡ್ಲ ಅವನಿಗೆ ರಿಲೀಸ್ ಮಾಡ್ತಾರೆ ಭಾರಿ ಪುನೇರು ಅಂಡ್ ಆರೆಗೆ ಅವನ್ ರಿಲೀಸ್ ಮಾಡ್ತಾರೆ ಆಯ್ತು ಅವಿತ್ತೆಲ್ಲ ಉಂಡು ಅವು ಪಂಡ ದುಂಬುದ ನೆಟ್ ಉಂಡು ಇತ್ತೆ ಅವೇನು ಇತ್ತೆದಕ್ಕೆ ಬದಲು ಮಾಡ್ತಾರೆ ಭಾರಿ ಬಂಗುಂಡು ಆರು ತೂಯರು ಒಂಜಿ 25 ಲಕ್ಷ ಏರ್ಲ ಕೊರ್ಪಿನ ಇತ್ತಿರಂದ ಅವೇನಂಜಿ ಏನು ಒಂಜಿ ಮುಡುಗಡೆ ಮಲ್ಪೊಡುಂದಿಲ್ಲ ಬಂಡದು ಕಾರೆಗೆ ಅದನ್ನು ಆಯ್ಜವು ಅಂಚೆ ಅವು ಏನಿರೋದು ಒಕ್ಕ ಪೆಟ್ಟಾಯಿ ಪಿಲಿಯಿಂದ ಒಂಜಿ ಸಿನಿಮಾ ಪಿಕ್ಚರ್ ಬರ್ತದೆ ಪೆಟ್ಟಾಯಿ ಪಿಲಿಟ್ ಒಂಜಿ ಹೆಡ್ ಮಾಸ್ಟರ್ನ ಒಂಜಿ ರೋಲ್ ಇತ್ತು ಅವೇನು ಮಚ್ಚಂದ್ರನಾಥ್ ಪಾಂಡೇಶ್ವರ್ ಏನಾಡನೆ ಮಲ್ಪಾಯರು ಬೊಕ್ಕ ಮೂಜನೇ ಸಿನಿಮಾ ಒಂದು ಬಂಗಾರ ಬಟ್ಲೇರು ಅಂದು ಬಂಗಾರ ಬಟ್ಲೇರದ ಬೊಕ್ಕ ಬೇರೆ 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 ಕೆಲವು ಸಿನಿಮಾ ಬರೋದು ಮಸ್ತ್ ಪಿಕ್ಚರ್ ಪೂರ ಮಲ್ತೆ ಐಟ್ ಒಂತೆ ಪುದರ್ ಬತ್ತಿನಂಚಿನ ಸಿನಿಮಾ ಒಂದು ಚಾಲಿಪೋಲಿಲು ಅಂದು ಚಾಲಿಪೋಲಿಲ್ದ ಒಂಜಿ ಬಟ್ರನ ಐತೆ ಬೋಲ್ ಅನ್ಪೋಂಡಲ್ಲ ನಾನು ಬರ್ಬಿನ್ ಚಾಲಿಪೋಲಿಲ್ದ ಬಟ್ರ್ ಒಂದೇ ಬೊಕ್ಕ ನಾಟಕ ಯಾನು ಮಸ್ತ್ ನಾಟಕಗಳು ಪೂರ ಮಲ್ತೆ ಪಂಡ ಈ ಕೋಟಿ ಚೆನ್ನೈಡ್ ಮಲ್ಲಾಯ ಬುದ್ಧೇಂದ್ರ ಮಲ್ದೆ ಬೊಕ್ಕ ಬಳ್ಳಾಲ್ನ ಪಾತ್ರ ಮಲ್ತದೆ ಬೊಕ್ಕ ಪೆರುಮಳವಲ್ಲಲ್ನ ಅವು ಮಲ್ತದೆ ಬೊಕ್ಕ ವಿಜಯ್ ಕುಮಾರ್ ಕೊಡಿಯಾಲ್ ಬೈಲ್ನ ಸುರೂತ ನಾಟಕ ಒರಿಯೆ ಮಗೆ ಪಂಡದು ಒಂಜಿ ನಾಟಕ ಆ ಟೈಮ್ ಎಂಕೊಂಚೂರು ಪುದರ್ ಬನ್ನಾಗ ಒಂಜಿ ದಿನ ವಿಜಯ್ ಕುಮಾರ್ ಕೊಡಿಯಾಲ್ ಬೈಲ್ ಒಂಜಿ ನಾಟಕದ ಬುಕ್ ಬರ್ತದೆ ಎನ್ನ ಬ್ಯಾಂಕ್ಗೆ ಬರ್ತಾರೆ ಯಾನು DCC ಬ್ಯಾಂಕಡ್ ಕೆಲಸ ಹೊಡಿತೆ ಬರ್ತದು ಇಂದೆ ಏನೊಂಜಿ ಮಾಸ್ಟರ್ ಯಾನೊಂಜಿ ನಾಟಕ ಬರುತ್ತೆ ಇಂದು ಎನ್ನ ಸುರೂತ ನಾಟಕ ಎಂಕ್ ಮಾತೆರ್ಲ ಬಂಡೇರು ಈರು ಎಡ್ಡೆ ಮಲ್ಪುವರ ಬಂಡದು ಅಪ್ಪ ಒಂದೇರೊಂಜಿ ತೂದು ಎಂಕ್ ಇರು ಡೈರೆಕ್ಷನ್ ಮಲ್ಪೋಡು ಬಂಡೇರು ಯಾನು ಓದು ತೂದು ಬನ್ಪೆ ಅಂಡೆ ಎಂಕ್ ತೂದು ಖುಷಿ ಬರವಣಿಗೆ ಪೂರಲ್ಲ ಆಯ್ಕೊಂಡು ಅಂಡ ಅರ್ನ ಈ ಅಪಗದ ಈ ನಾಟಕದ ಅವೇನು ಬರೆಪಿನ ಶೈಲಿ ಪೂರ ಅಪಗ ಆ ತಾರಿಗೆ ಗೊತ್ತಿಜ್ಜಾಂಡು ಆರು ಪಂತೇರು ಯಾನ್ ಬರೆತೇನು ಇಂದೇನು ಇಂಚ ಬೋರ್ಡ್ ಅವನಿಗೆ ಬಂಜಿ ಬದಲಾವಣೆ ಇರು ಮಲ್ಪುಲಿ ಬಂಡದು ರೂಪ ಕೊರ್ಲೆ ಬಂಡದು ಅಂದ್ ಅವು ಬೊಕ್ಕ ಅವೇನು ಪೂರ ಯಾನು ಪೊರ್ಲು ಮಲ್ತಾ ಇರ್ತಕ್ಕ ಒಂಜಿ ಡೈರೆಕ್ಷನ್ ಮಲ್ತೇನು ಅದಕ್ಕೆ ಟೌನ್ ಹಾಲ್ಡ ಒಂಜಿ ಸಾಧಾರಣ ಒಂಜಿ 10-40-50 ಶೋ ಆತ ನಾವು ಐತೆ ಬೇರೆ ಕಾರು ಒರಿಯರ್ದೊರಿ ಅಸಲ್ ಮಲ್ತೇವೆ ಐದು ಬುಕ್ಕಾರು ಒಂಜಿ ನಿಮಿಷ ಅಂದ್ ಮಲ್ತೇವೆ ಒಂಜಿ ನಿಮಿಷ ಐಟು ಒಂಜಿ ನಿಮಿಷ ಇಟ್ಲ ಅಂಚೆನೆ ಒಂಜಿ ಎಂಕ್ ದೀನನಾಥ ರಾಯರು ಬಂಡದ ಒಂಜಿ ಮಲ್ಲ ಒಂಜಿ ಗನಸ್ತಿಕದ ಒಂಜಿ ಅಜ್ಜರ್ನ ಪಾತ್ರ ಒಂಜಿ ಹೀರೋಯಿನ್ ಅಜ್ಜರಿ ಅವು ಭಾರಿ ಶೋಕಂಡು ಅವು ಬೊಕ್ಕ ಫಿಲ್ಮ್ಲಾಂಡ್ ಒಂತೆ ಜಸ್ಟ್ ಮಲ್ಪಿ ಬಂಡದು ಐಟ್ಲ ಅವು ಪಾತ್ರನ ಯಾನೇ ಮಲ್ತೆ ಸದಾಶಿವ ಸಾಲಿ ಯಾನ್ ಐಟು ಎನ್ನ ಮಗನ ರೋಲ್ ಮಲ್ತಿತ್ತೇರು ಯಾನ್ ಅವೇ ದೀನನಾಥ ರಾಯರ್ನ ಪಾತ್ರ ಮಲ್ತಿತ್ತೆ ಐರ್ದು ಬೊಕ್ಕ ಬತ್ತಿನವು ಒರಿಯರ್ದೊರಿ ಅಸಲ್ ನಾಟಕ ಆಡು ಈ ನಾಟಕಗಳು ಐಟು ಎಂಕ್ ಮಿಲಿಟರಿ ಕೇಶವನ ಅವು ಒಂಜಿ ಸಾಧಾರಣ 200-250 ಶೋ ಮುಟ್ಟ ಯಾನು ಮಲ್ತದೆ ಬೊಕ್ಕ 300ನೇ ಶೋಗ್ಲ ಯಾನ್ ಐಟು ಎಷ್ಟಾದ್ಬೋದು ಮಲ್ತದ ಬೈದೆ ಅಪ್ಪ ಬಂಡ ಎಂಕ್ ಕೆಲಸೋಡು ಅಂತ ಪ್ರಮೋಷನ್ ಒಂದು ಬಂದಾಗ ಎಂಕ್ಲಿಗೆ ನಾಟಕದ ಬಿರಿಯ ಕಷ್ಟ ಆಪಂಡ ಅಪ್ಪ ಯಾನು ವಿಜಯರಡು ಬಂಡೆ ಬೇತೆ 2 ಆಂಡಲ ಮಲ್ಪಲೆ ಬೊಕ್ಕ ಇಂಕ್ ಬರಿಯರೆ ಪೂರ ಬಂಗಾಂಡು ಬೊಕ್ಕ ಊರುಡು ಇತ್ತಿನ ಮಲ್ಪುವೆ ಉಂಡೆ ಬೊಕ್ಕ ಪಿದಾಯಿ ಎಂಕಲ್ಡ ಮಲ್ಪವನಿ ಊರುಡು ಪುನಗ 6 ಮಲ್ಪನಿ ಬೇಜನ್ ಎಂಕ್ ಮನಸ್ಸು ಅಂದು ಅವು ಅಕ್ಕಲ್ಡನೆ ಮಲ್ಪಲೆ ಉಂಡೆ ಅಂಚೆ ಬೊಕ್ಕ ಸುರೇಶ್ ಮಂಗಳೂರು ಆರು ಪುರ ಮಲ್ತೊಂದಿತ್ತೇರು ಬೊಕ್ಕ ಮಸ್ತ್ ಜನ ಅವೇನು ಪುರ ಮಲ್ತೇರು ಅವು ಒಂಜಿ ಭಾರಿ ಒಂದು ಆಯ್ನ ಪಾತ್ರ ಅವು ನಮ್ಮ ಕುಡ್ಲದ ಟೌನ್ ಹಾಲ್ಡ್ ಕಾಂಡೆ ಮಧ್ಯಾಹ್ನಗ ಬೈಯಾಗ ಮೂಜಿ ಶೋ ಪ್ರದರ್ಶನ ಆಯ್ನ ಸುರೂತ ದಿನನೇ ಮೂಜಿ ಶೋ ಅಂದ್ ಐದು ಬೊಕ್ಕ ಒಂಜಿ ತಿಂಗಳು ಬಿಡ್ದು ಕೂಡ
ಒಂಜಿ ಐತಾರದಾನಿ ಮೂಜಿ ಶೋ ಅವಾಗ ಐಕ್ ಒಂಜಿ ಜನತ ಒಂಜಿ ಟೌನ್ ಹಾಲ್ ಪೂರ ಒಂಜಿ ಜಿಂಜೊಂತಿನ ತೂನಗ ಭಾರಿ ಅದ್ಭುತ ನಾಟಕ ಎಂಕ್ಲ ಪಂಡ ಅವಾಗ ಐಟಿತ್ತಿನ ಕಲಾವಿದರು ಲಂಚನೆ ಮಾತ ಎಡ್ಡ ಕಲಾವಿದರು ಐಟ್ ಆನಂದ್ ಬೋಳಾರ್ ನವೀನ್ ಡಿ ಪಡೀಲ್ ಮಾಧವ ಶಕ್ತಿ ನಗರ ಇರ್ಬೇಕ ಸುರೇಂದ್ರನಾಥ್ ಪಾಂಡೇಶ್ವರ್ ದಿನೇಶ್ ಅತ್ತಾವರ್ ಅಜ್ಜಿ ಅವು ಭಾರಿ ಅಜ್ಜಿ ಬೊಕ್ಕ ಐಟ್ ಬರ್ಪಿನ ಪ್ರತಿ ಒಂಜಿ ಎಲ್ಲೆಲ್ಲೆ ಕ್ಯಾರೆಕ್ಟರ್ ಎಲ್ಲ ಪೂರ ಆತು ಒಂಜಿ ಅವು ಒಂಜಿ ನಾಟಕ ಇಂಕ ಬಾರಿ ಒಂಜಿ ಖುಷಿ ಆಯ್ನಂಚಿನ ಒಂಜಿ ನಾಟಕ ಈರ್ನ ರಂಗಭೂಮಿದ ಯಾನ ಚಲನಚಿತ್ರ ಯಾನ ದುಂಬತ್ತಂಡು ಈರ್ನ ಜೀವನ ಯಾನೋಡು ಓಡ ವಚ್ಚೇರೆ ಬತ್ತನಾರಿ ಯಜಮಾನಿ ಅವು ಇತ್ತೆ ಯಾನ 7-8 ಉಂತದೆ 7-8 ಉಂತದೆ ಯಾನ್ ಕುಡ್ಲಾಗ ಬೈದಿನ ಅಂದೇಂಚಿನ ಅಂದ ಮಂಡ ಇಂಕ ರಾತ್ರ ಶಾಲೆಗೆ ಪೋಡು ಕಲ್ಪೋಡು ಬಂದಿನ ಒಂಜಿ ಉದ್ದೇಶವದಿ ಒಂದೇ ಅವ್ರು ಪೋದು 6 ಬಂಡಿರು ಮೂಲು ರಾತ್ರ ಶಾಲೆ ಉಂಡು ಗಣಪತಿ ಹೈಸ್ಕೂಲ್ ರಾತ್ರ ಶಾಲೆ ಉಂಡು ಯಾನ್ ಪಾತಿರುವ ಬಂಡಿರು ಅವ್ಲು ಪಾತಿರದ ಬಂಡಿರು ಅವನಿಗೆ ಪ್ರಾಯ ಆಗಲಿಲ್ಲ 18 ವರ್ಷ ಆಗದೆ ಪ್ರೈವೇಟ್ ಕೂತ್ಕೊಳ್ಳಿಕ್ಕೆ ಆಗೋದಿಲ್ಲ ಬಂಡಿ ಬೊಕ್ಕ ಯಾನ್ 2 ವರ್ಷ ಕಾಪೋಡು ಅಂದ್ 2 ವರ್ಷ ಕಾಪೋಡು ಬಣ್ಣಗ ಇಂಕ ಆಂಡ್ ತೂಕ ಕಾಪುಗ ಬಣ್ಣದ ಆಂಡ್ ಕಾಪುಗ ಅಂದನಗ ಇಂಕ ಅವಳು ಯಾನು ಅವಳು 2 ವರ್ಷ ಇತ್ತೀನಿ ಬೊಕ್ಕ ಏನು ಬೇತೆ ಕಡೆಗೆ ಪೂರ ಕೆಲಸ ಪೂರ ಓಡಾಂಡು ಬೇತೆ ನಮ್ಮನದ ಪೂರ ಕೆಲಸ ಈವನ್ ಇರ್ದ ಒಂಜಿ ಗ್ಯಾರೇಜ್ಡ್ ಒಂಜಿ ಮೆಕ್ಯಾನಿಕ್ ಆದ 1 ವರ್ಷ ಪೂರ ಕೆಲಸ ಮಾಡ್ತೆ ಕಡೆಗೆ ಒಂಜಿ ಸ್ಪೇರ್ ಪಾರ್ಟ್ಸ್ದ ಒಂಜಿ ಅಂಗಡಿ ಒಂಜಿ ಓಪನ್ ಮಲ್ಪುನ ಒಂಜಿ ಹೊಳ್ಳಿರು ಬಂಡದ ಬತ್ತೇರು 6 ಬಂಡಿರು ಎಂಕ್ ಒಂಜಿ ಜನ ಬೋಡು ಈ ಬರ್ಪನ ಎಂಡೇರು ಯಾನ್ ಬರ್ಪೆ ಎಂಕ್ 5:30 ಗಂಟೆಗೆ ಬಿಡೋಡು ಶಾಲೆಗಲ್ಪರೆ ಅವು ತೊಂದರೆ ಬುಡ್ಪೆ ಬಂಡೇರು ಆ ಕೆಲಸ ಬುಡಿ ಮೆಕ್ಯಾನಿಕ್ ಕೆಲಸ ಬುಡಿ ಅಮ್ಮಲು ಸ್ಪೇರ್ ಪಾರ್ಟ್ಸ್ದಕ್ಕೆ ಬರ್ತೇನೆ ಅವಳು ಯಾನು 7ನೇ ಕ್ಲಾಸದ 8ನೇ ಕ್ಲಾಸಿಗೆ ರಾತ್ರಿ ಶಾಲೆಗೆ ಪೋಯೆ 8ನೇ ಕ್ಲಾಸ್ದ ಬಂಡೇರು ನೀನು ಇಲ್ಲಿ ಬೇಡ ನೀನು 9ಕ್ಕೆ ಹೋಗು ಬಂಡೇರು ಅರ್ಧ ಅನಗ 9ಗೆ ಪೋಯೆ 9ಗೆ ಹೋದನಗ ನೀನು ಯಾಕೆ ಈ ಸಲ SLC ಕಟ್ಟಬಾರ್ದು ನಿನಗೆ ಪ್ರಾಯ ಆಗಿದಲ್ಲ ಹಂಡೇರು ಅಂಚ ಉದಾಹರಣೆಗ ಆ ವರ್ಷನೇ ಕಟ್ಟಿಯರು ಯಾನು ಕುಲ್ಲಿ ಅಪಗ ಪೂರ ಪೇಪರ್ಡ್ ಬರೋಂತೀನಿ ನಂಬರ್ ಪೂರ ಈ ಮೈಸೂರು ಯೂನಿವರ್ಸಿಟಿ ಎಂದು ಅಪಗ ಅಂದು ಪೇಪರ್ಡ್ ಬರೋಂದಿತ್ತು ಪೂರ ಆಯ್ತಾ ಫಲಿತಾಂಶ ಯಾನು ಬತ್ತಿಕೊಳ್ಳೆ ಯಾನು ಪೂರ ಪೇಪರ್ಡ್ ತುಯ್ಯೆ ತೂದನಗ ನಂಬರ್ ಇಜ್ಜಾಯ್ತು ಪಂಡ ನಮ್ಮ ಏಪಲ ತೂಪಿನ ತಿರ್ತಲ ಇಂದು ಮಾಡ್ತದ ದಿಯೆ ಅಥವ್ರ ತನಗ ಅಪಗ ಹಿಂಗೆ ಫೋನ್ ಬತ್ತನು ಮಾಸ್ಟರ್ ಎಲ್ಲಿದ್ದೀನಿ ನೀನು ನಾನು ಎಲ್ಲಿದ್ದೆ ಬರೋದಿಲ್ವಾ ಇಲ್ಲ ಸರ್ ನಂದು ಹೋಗಿದ್ದೆ ಯಾರು ಹೇಳಿದ್ದು ನೀನು 2nd ಕ್ಲಾಸ್ ಪಾಸ್ ಆಗಿದ್ದೆ ಅಂಚ ಓದು LSS ಕಾಲೇಜಿಡು ಎನ್ನ ಡಿಗ್ರಿ ಆಂಡ್ BCom ಮಲ್ತೆ BCom ಮಲ್ತದು BCom ಇಂಕ್ 10th ರ್ಯಾಂಕ್ ಮೈಸೂರು ಯೂನಿವರ್ಸಿಟಿ 10th ರ್ಯಾಂಕ್ 7th ಫೇಲ್ ಆಯ್ನಾರ್ BCom 10ನೇ ರ್ಯಾಂಕ್ ಹಾಕಿರ ಅಪ್ಪ ಕಲ್ಪನೆಕ್ ಆಕಾರಡು ಫೇಲ್ ಆಯ್ನ ಅನಂಜ ಕಲ್ಪನೆ ಮೇಲೆ ನಿಂತದಾಲ ಅಪ್ಪ ಕಾಲೇಜ್ ಇಡುಪುನಾಗ ಪ್ರತಿ ವರ್ಷ ಎಂಕ್ಲು ನಾಟಕ ಮಲ್ತ ಕನ್ನಡ ನಾಟಕ ಪೂರ ಮಲ್ತೊಂದಿತ್ತ ಕಾಂಪಿಟೇಷನ್ ಪೂರ ಪೋಂದಿತ್ತ ಅವ್ಲು ಎಂಕ್ಲೆ ಪೂರ ಪ್ರೈಸ್ ಅವಕಾಶ ತಿಕ್ಕನು ಪೂರ ಕನ್ನಡ ನಾಟಕ ಅವಾಗ ಅವಾಗ ಈ ಭೂಮಿಕದ ಪೂರ ಸಂಪರ್ಕ ಅಂಡು ಭೂಮಿಕಾ ನಾಟಕ ಭೂಮಿಕಡೆ ಪೂರ ನವ್ಯ ನಾಟಕ ಭೂಮಿಕಾ ಬಣ್ಪನವು ನಾಟಕ ತಂಡ ಐದ ಗುರುಕಾರ ಏರಿಯಾ ಲಕ್ಷ್ಮೀನಾರಾಯಣ ತುಳುನಾಡದ ನಾ ದಾಮೋದರ್ ಶೆಟ್ಟಿ ಯಾರು ಆಯ್ತಾ ಕಾರ್ಯದರ್ಶಿ ಆದಿತ್ಯರು ಯು ನಾರಾಯಣ್ ಶರ್ಮಾ ಬಂಡದಾರ ಪ್ರೊಫೆಸರ್ ಯಾರು ಆಯ್ತಾ ಖಜಾಂಚಿ ಆದಿತ್ಯರು ಪಕ್ಕ ಕೆ ಶ್ರೀನಿವಾಸ್ ಭಟ್ರು ಬಂಡದು ಯಾರು ಐತ ಗೋಪಿನಾಥ್ ಭಟ್ರ ನಮ್ಮೇರು ಆರು DCC ಬ್ಯಾಂಕ್ ಡೆಪ್ಯೂಟಿ ಸೆಕ್ರೆಟರಿ ಆದಿತ್ಯರು ಪೂರ ಒಂಜಿ ಒಂಜಿ ಅವ್ರು ಎಂಕ್ಲೆಗೂ ಒಂಜಿ ತುಳು ನಾಟಕ ಮಲ್ಪೋಡು ಬಂಡದ ಈ ಚಕ್ರವ್ಯೂಹ ನಾಟಕ ಮಲ್ಪನ ಈ ಮಲಯಾಳಂ ಟ್ರಾನ್ಸ್ಲೇಷನ್ ಮಲ್ತಿನಂಚಿನ ರಾಧಾಕೃಷ್ಣರ ನಿರ್ದೇಶನ ಮಲ್ತಿನಂಚಿನ ನಾಟಕ ಅವು ನಾಟಕ ಫಸ್ಟ್ ಶೋ ಆನಗನೆ ಜನಕಲೇನು ಭಾರಿ ಪಡ್ತಿದ್ದಿಲ್ಲ 2 ಗಂಟೆದ ನಾಟಕ ಪ್ರತಿ ಒಂಜಿ ಪಾತ್ರಲ್ಲ ಅಂಚೆನೆ ಒಟ್ಟು ಪಾತ್ರ ಪುನಿ ಭಾರಿ ಶೋಕದ ಅಂಜಿ ಇಂದು ಯಾನು ಒಂಜಿ 14 ವರ್ಷ
ಜೈಲದ ಶಿಕ್ಷೆ ಅನುಭವಿಸೋದು ಬೊಡೆದಿ ಜೋಕುಲ ನಾಡೊಂದು ಬರ್ಪಿನಂಚಿನ ಒಂಜಿ ಸನ್ನಿವೇಶ ಆ ಭತ್ತದ ಮೂಲ ಪೊಗ್ಗುನಾಗ ಈ ಇಲ್ಲಲು ಒಂಜಿ ನಡಪುನಂಚಿನ ಒಂಜಿ ವ್ಯವಸ್ಥೆ ಬಂಡ ಅಮ್ಮೇರು ಇಜ್ಜೆರು ಬನ್ಪಿನ ಜೋಕುಲ್ನಾಗ ಒಂಜಿ ಇಂದು ಆತಂಡು ಅವಳು ಮೊಲ್ ಬೊಡೆದಿನೇ ಕಾರ್ಬಾರ್ ಪುರ ನಡ್ತಂದನು ಬೊಡೆದಿ ಒಂಜಿ ಮಲ್ಲ ಇನ್ಸ್ಟಿಟ್ಯೂಷನ್ ಪುರ ನಡ್ತಂದು ನಡ್ಕೊಂತಾರೆ ಅಂಚ ಲಾಸ್ಟ್ ನನಗೆ ಅವು ನಾಟಕ ಪೋನಾಗ ಅಮ್ಮೆ ಒಂಜಿ ಕೊಲೆ ಮಲ್ತು ಪೋತಿನ ಆಯ್ಗೆ ಶಿಕ್ಷೆ ಆತನಂದು ಆಪಿನ ಅಮ್ಮೆ ಕೊಲೆ ಮಲ್ತಿನ ಹತ್ತು ಆಯ್ ಕೊಲೆಗಾರ ಹತ್ತು ಬನ್ಪಿನ ಬೊಕ್ಕ ತಿರಿಯೋದು ಬರ್ಕೊಂಡು ಸಾಬೀತಾಪುಂಡು ಅಪ್ಪಕ ಜನ ಜೋಕುಲಿಗೆ ಅಪ್ಪೆನ ಮಿತ್ತು ಒಂಜಿ ವೈಷಮ್ಯ ಬೇಜಾರು ಬರ್ಕೊಂಡು ಕಡೆಗೆ ಅಮ್ಮೆ ಇರ್ಲು ಬಿಡದು ಬೋಪಿ ಅಂಚಿನ ಒಂಜಿ ಸನ್ನಿವೇಶ ನಾಟಕ ಅವು ಹೃದಯಸ್ಪರ್ಶಿ ನಾಟಕ ಅಪ್ಪ ಭೂಮಿ ಕಡೆ ತುಳು ನಾಟಕ ಶುರು ಆಪಿನವು ಆ ನಾಟಕಗೂ ಬೈದಿನ ಎಂಕ ಇನಿಗಲ ನೆನಪುಂಡು ನಮ್ಮ ಅಮೃತ ಸೋಮೇಶ್ವರ್ ಉದಯವಾಣಿಡೊಂಜೈಕ್ ವಿಮರ್ಶೆ ಬರೆದಿದ್ದಾರೆ ಅರ್ಧ ಪೇಜ್ ಬರೀತಾರೆ ಎಂಕಲ್ನ ಪೂರ ಫೋಟೋ ಪೂರ ಪಾಡ್ದು ಅವು ಎಂಕ ಇನಿಗಲ ಒಂಜಿ ರೋಮಾಂಚನ ಆಪುಂಡು ಯಾನು ಪೇಂಟೆಗೆ ಬತ್ತೀನಿ ಮನಿ ಸರಕದ ಅಂಗಡಿ ಹಿಡ್ದಲ್ಲ ಸಾಮಾನು ತಿಕ್ಕು ನಾನು ಅವಳು ಎಂಕ ತಾಜಾ ಮುತ್ತು ತಿಕ್ಕಿನಂಚಿನ ಒಂಜಿ ಅನುಭವ ಆಂಡು ಬಂಡದು ಅವನಂಜಿನಿಟ್ಟು ಬರೀತಾರೆ ಮನಿ ಸರಕಿನ ಅಂಗಡಿಯಲ್ಲಿ ತಾಜಾ ಮುತ್ತು ದೊರಕಿದಂಥ ಅನುಭವ ಆಯಿತು ಬಂಡದು ಅವು ಅಂಚಿರನಿಂದ ಅವು ಒಂಜಿ ಅವು ಈರ್ನ ಬಗ್ಗೆ ಬರುತ್ತಾನೆ ಅತ್ತು ಇಡೀ ನಾಟಕದ ಬಗ್ಗೆ ಪಂಡ ಒಂಜಿ ಎಂಚಿನ ಮುಂದು ಚಕ್ರವ್ಯೂಹ ನಾಟಕ ಬಂಡದು ಮಾತೆರ್ಲದು ಆಯರ ಬೆಂಡಾಗ ಈ ಕವಿಯ ಕೆಲವು ನವ್ಯ ನಾಟಕಗಳು ಜನಕಲಿಗೆ ಅರ್ಥ ಹೊಂದಿಲ್ಲ ಮಲ್ತೊಂದಿತ್ತೀರಿ ಅಂಚಿನನೇ ನಾಟಕ ಉಪ್ಪು ಬಂಡದಾರ ಎನ್ನದು ಜನ ಗೊತ್ತು ಅಣ್ಣ ಮೂಲ ಬಣ್ಣಗ ಒಂಜಿ ಮಾತರೆಗಳು ಅಂಚ ಅವು ಒಂಜಿ ಇಂದು ಅವು ಒಂಜಿ ಸಾಧಾರಣ ಒಂಜಿ ಅಜ್ಪ ಶೋ ಆತನವು ಅವು ಒಂಜಿ ಎಂಕ್ ನೆಟ್ ನಾಟಕ ರಂಗೋಡು ಒಂಜಿ ಪುದರ್ ಕಂತಿನ ಮದಿಮೆ ಅವೇ ಆ ಒಂಜಿ ಭೂಮಿಕಾ ಸಂಸ್ಥೆ ಡಿಯಾನು ಸೇರಿನೆಟ್ ಹತ್ರ ಭೂಮಿಕಾಡು ಈ ಏರಿಯಾ ಲಕ್ಷ್ಮಣನ ಆಳ್ವೇರು ಅಧ್ಯಕ್ಷರಾದಪ್ಪನಾಗ 6 SCDCC ಬ್ಯಾಂಕ್ದಲ್ಲ ಅಧ್ಯಕ್ಷರಾದ ಯಾನು ಐ ಒಂಜಿ ವರ್ಷಕ್ಕೂ ದುಂಬೆ ಯಾನೊಂಜಿ ಎಕ್ಸಾಮ್ ಬರೆದಿತ್ತೆ ಆ ಬ್ಯಾಂಕ್ದ ಆ ಪರೀಕ್ಷೆ ಪುರ ಬರೆದಾದ ಸರಕಾರದ ಇಂಚಿನ ಒಂಜಿ ನಿಯಮದ ಪ್ರಕಾರ ಎಂಕಲ್ನ ಒಂಜಿ ಆ ಉದ್ಯೋಗಕ್ಕೂ ಒಂಜಿ ಅಲ್ಪ ತಡೆ ಬರ್ತದೆ ಆ ತಡೆನ ಒಂಜಿ ತೆರವು ಮಲ್ಪರೆ ಒಂಜಿ ವರ್ಷ ಮುಟ ಕಾಪಾಡು ಸಡನ್ ಒಂಜಿ ದಿನ ಎಂಕ್ ಒಂಜಿ ಇಂಟರ್ವ್ಯೂಗೆ ಒಂಜಿ ನೋಟಿಸ್ ಬರ್ತನು ತೂಪೆ SCDCC ಬ್ಯಾಂಕ್ ರಡ್ಡೆ ದಿನೊಟ್ಟು ಒಂದು ಪೋಯೆ ಹೋದನಾಗ ಏರಿಯಾ ಲಕ್ಷ್ಮಣ ಕೇಂದಿರು ಈ ಭೂಮಿಕದ ಎತ್ತ ಜಿ ನೆಕ್ ಯಾನು ಅರ್ಜಿ ಪಾಡ್ದಿಂದ ಎಂಡ ಪಂಡಿಜ ಬಂಡಿರು ಅವಾಗ ಅನ್ಪಿರಂಚಿನ ದಾಲ ಜಪಾಗ ಪುರ ಈ ಇನ್ಫ್ಲುಯೆನ್ಸ್ ಮಲ್ಪನ ಪುರ ದಾಲ ಇಜ್ಜಾಂಡ ಅವಾಗ ನಿಕ್ ಇಂದುಂಡು ಮೆರಿಟ್ ಉಂಡು ನಿಕ್ ಈ ಇಂದುಂಡತೆ ನಮ್ಮ ಮೀಸಲಾತಿಡ್ ನಿಕ್ ಅಂದುಂಡು ನಿಂದ ಸರ್ಟಿಫಿಕೇಟ್ ಉಂಡಾಕೆಂಡಿರು ಎಂಡ್ ಅಪಗ ನಿಜವಾದ ಎಂಕ್ಲ ಅಪಗ ಒಂಜಿ ಆದಾಯ ಇಜ್ಜಿ ಅಪ್ಪ ಎಂಕ್ಲ ಕೂಡಲೇ ತಿಕ್ಕಡು ಸರ್ಟಿಫಿಕೇಟ್ ತಿಕ್ಕಂಡು ಕಂತದ್ದು ಕೊರಿಯೆ ಎಂಕ ಆ ನಮ್ಮ ನಡು ಒಂಜಿ ನಾಟಕದ ಆತ್ರನೇ ಅವಳು ಒಂಜಿ ಉದ್ಯೋಗ ಆಯ್ನು ಆ ನಾಟಕ ಚಕ್ರವ್ಯೂಹ ನಾಟಕದಾತ್ರನೇ ಮೀಸಲಾತಿ ಉದ್ಯೋಗ ತಿಕ್ಕಂಡು ಹಿಡ್ದೊಕ್ಕ ಏನು ಅವಳು ಸೂಪರ್ವೈಸರ್ ಆದ ಜಾಯ್ನ್ ಆಗಿ 2011 ಡಿಯಾನ್ ರಿಟೈರ್ ಆನಾಗ ಅವಳು MD ಆದ ರಿಟೈರ್ ಆನಿ ವ್ಯವಸ್ಥಾಪನಾ ನಿರ್ದೇಶಕಿ ಆದ ರಿಟೈರ್ ಒಂಜಿ ಆಜಿ ತಿಂಗಳು ಎಂಕ ತಿಕ್ಕಂಡು ಒಂಜಿ ನೆಕ್ ವ್ಯವಸ್ಥಾಪನಾ ನಿರ್ದೇಶಕ ಆದ ಅಂಚೆ ಅವು ಒಂಜಿ ಉದ್ಯೋಗ ಅಂದನಾಗ ಮದ್ಮೆ ಪುರ ಆವಡು ಪನ್ಪಿನ ಒಂಜಿ ಇರಾದೈತನು ಕುಲ್ಲರ ಸ್ವಂತ ಇಲ್ಲಿಜ್ಜಿ ಸುರುಟು ಒಂಜಿ ಯಾನು ಪಂಡ ಬೇತೆ ಸಂಬಂಧಿಕರನ್ನ ಇಲ್ಲಡೆ ಐತದೆ ವರ್ಕ್ ಮಲ್ತೀನಿ ಎನ್ನ ದೊಡ್ಡಮ್ಮನ ಮಗಲ್ನ ಇಲ್ಲಡೆ ಯಾನು ಐತದು ಕಲ್ತದ್ದು ಪುರ ಮಲ್ತೀನಿ ಕೆಲಸ ಬರೋದಕ್ಕೆ ಅಂಚೆನೆ ಐದು ಮದ್ಮೇನ ಒಂಜಿ ಇಲ್ಲು ಮಲ್ಪಡ ಒಂಜಿ ಬಾಡಿಗೆದ ಇಲ್ಲು ಮಲ್ತೆ ಇಲ್ಲು ಮಲ್ತನಕ ಅತ್ತಾವರಡು ಯೋಗೀಶ್ ಕೊಟ್ಟಾರಿಂದಲ್ಲಿರ 6ನ ಮೆಗಿದಿ ಶಶಿಕಲನ್ ಒಂದು ಡಾನ್ ಬಾಸ್ ಕಾಲ್ಡ್ ಎನ್ನ ಮದ್ಮೆ ಐನಿ ಕಾಂಡೆ 9 ಗಂಟೆಗೆ ದಾರೆ ಎಂಕಲ್ನ ಮದುವೆಗೆ ಟೀ ಪಾರ್ಟಿ ವನಸಿಜ್ಜಿ ಮುಗಿಂಡು ವನಸೇಜ್ಜಿ ಅವು ಒಂಜಿ ಬೊಕ್ಕ ಮಾತ್ರ ಈ ತಮ್ಮನ ಮಾತ್ರ ಬಾರಿ ಗೌಜಿಡು ಮಾಡ್ತದ
ಅಂಚ ಶಶಿಕಲಾ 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 ಇರ್ನ ಬದುಕು ಒಂಜಿ ಪೂರ್ಣ ಕಲೆ ಏತ್ ಜೋಕುಲು ಎಂಕ್ ರಡ್ಡು ಜೋಕುಲು ರಡ್ಡುಲ ಪೊಣ್ಣು ಜೋಕುಲು ರಡ್ಡು ಜನಕಲ ಇಂಜಿನಿಯರಿಂಗ್ ಕಲ್ಪದೆ ರಡ್ಡು ಜನಲ ಕೆಲಸ ಉಡುಲೇರು ಮದುವೆ ಒರ್ತಿಗೆ ಆತನು ಒರ್ತಿಗೆ ನಾನು ಸದ್ಯಗೆ ಮದುವೆ ಹಾಕೊಂಡು ಆಳು ಎಡ್ಡ TCS ಬೇರೆಡುಲ್ಲ ಇರ್ನ ರಡ್ಡು ಪೊಣ್ಣು ಜೋಕುಲು ನೆಕ್ ನಾಟಕಡು ಆಕರ್ಷಿತರಾದುಲ್ಲೆ ಅಕುಲು ಡಾನ್ಸ್ ಬೊಕ್ಕ ನೆಟ್ ಪೂರ ಉಲ್ಲೇರು ಬೊಕ್ಕ ಎನ್ನ ಮಲ್ಲ ಮಗಲು ಇತ್ತೆ ಕೆಲವು ಸೀರಿಯಲ್ ಡೆಲ್ಲ ಪೂರ ಮಲ್ತೊಂದುಲ್ಲ ಪ್ರಜ್ಞಾ ಇರ್ನ ಜೀವನಡು ಇರಿವರೆ ಮುಟ್ಟ ಸಂತೃಪ್ತ ಬದುಕು ಅಂದು ಇರ್ನ ಬೆಚ್ಚನೆಯ ಮನೆ ಬೆಚ್ಚಕ್ಕೆ ಹೊನ್ನು ಇಚ್ಛೆಯ ನಡುವೆ ಸತಿ ಅದ ಐಕಬಾರ್ದು ಮುತ್ತುದಲ್ ಕೆಂತ ಜೋಕುಲು ಇಂಚಾನಗಿ ಇರೆಗ್ ಸ್ವರ್ಗಗೂ ಹಚ್ಚೊಡದು ಇಜ್ಜಿ ಸ್ವರ್ಗದಲ್ಲ ಕೆಂತ ಜೀವನ ಬಾರಿ ಏರುಪೇರು ಪೂರ ಉಪ್ಪುಡು ಇರ್ನ ಈ ನಾಟಕ ರಂಗಡಿ ಯಾನ ಇರ್ ಬರ್ತಾರೆ ಚಲನಚಿತ್ರ ಬರ್ತಾರೆ ಪೂರ ಇರ್ಬಿಡಪ ಬಿಡಪ ಅದು ಬಂಡಾರೆ ನಾಟಕ ರಂಗದ ರಂಗಭೂಮಿದ ಇರ್ನ ಒಂಜಿ ಬಾರಿ ಇಂಚಿತ್ತಿನ ಘಟನೆ ಆವೇರೆ ಬಲ್ಲಿತ್ತಿನ ಪಣಪನ ವೇದನೆ ತಕ್ಷಣ ಅಂಚಿನ ದಾಲ ಇಂಕ್ ಅಂಚಿನ ಅನುಭವ ಬೈದೆ ಬರೆಯರ ಬಂಡ ಅಂಚಿನ ಒಯ್ಕಲಯಾನ ಆಸ್ಪದನೆ ಕೊಡ್ತಿದ್ವಿ ಒಂಜಿ ರಡ್ಡು ಸರ್ತಿ ಆತನ ಇಂಜಿನ ಬಂಡಾಗ ಹೊರ ಎಂಕ್ ಮುಲು ಬಂಗಾರ ಪಟ್ಲೇರ್ ನಾಟಕದ ಶೂಟಿಂಗ್ ನಡ್ತೊಂದಿತ್ತು ಶೂಟಿಂಗ್ ಆಪಿನ ಟೈಮ್ಡು ಒಂಜಿ ದಾದನ ಒಂಜಿ ಸಂದಾಂಡು ಮೂಲು ಕರ್ಫ್ಯೂ ಬಾಡ್ದಿಯರು ಕರ್ಫ್ಯೂ ಬಾಡ್ದಾಗ ಶೂಟಿಂಗ್ ಮಲ್ಪನ ಬಂದಾಂಡು ಎಂಕಲ್ನ ಒಂಜಿ ತಿಂಗೊಲ್ದ ಒಂಜಿ ಟೂರು ಬೊಂಬೈಗೆ ವಿಜಯಕುಮಾರ್ ಕೊಡಿಯಲ್ ಬೈಲ್ ಬುಕ್ ಮಲ್ದೇರು ಮುಲ್ಪಡ್ದು ಎಂಕ್ಲು ಪೂರ ಒಟ್ಟಿಗೆ ಪೋಡು ಅವು ರಡ್ಡು ನಾಟಕ ಒಂಜಿ ನಿಮಿಷ ಒಂಜಿ ಒರಿಯರ್ದರಿ ಅಸಲು ಈ ಒಂಜಿ ನಿಮಿಷ ನಾಟಕಗೂ ಯಾನಿಜ್ಜಂದವು ಆಪೂಜಿ ಪ್ರಧಾನ ಪಾತ್ರ ಒರಿಯರ್ ದೊರಿ ಅಸಲ್ಲ ಯಾನಿಜಂದ ಆಪೂಜಿ ಆಂಡಲ ಅವನ ಬೊಕ್ಕರೆಡು ಸುಧಾರ್ಪೊಲಿ ಸುರುಟು ಮುಲ್ಪರದ ಪೋನಗ ಪೂನಾಡು ನಾಟಕ ರಡ್ಡು ದಿನ ಅವು ಪೂನಾಡು ನಾಟಕ ಯಾನು ಪಂಡೆ ನಿಕುಲು ಪೋಲೆ ಪೂನದ ಮುಗಿಪುಲೆ ರಡ್ಡು ದಿನ ಬಾಂಬೆಗನಗ ಯಾನ್ ಅಡಿಗೆ ಅಂದು ನಾನು ವಿಮಾನೋಡು ಬರ್ಪೆ ಬಂಡೆ ಅಪ್ಪಗ ವಿಮಾನೋಡು ಎಂಚ ಮಕ್ಳಿಗೆ ಧೈರ್ಯ ಇಜ್ಜಿ ಎಂಚ ಬರ್ಪರೆ ವಿಮಾನೋಡು ಒಂದೈತೆ ಒಂದು ಕರ್ಫ್ಯೂ ಪೂರ ಉಂಡತ್ತ ಅಂದು ಅಯೋಧ್ಯದ ಗಲಾಟೆ ಅದು ಪೂಡ ಅಂದು ಅಪ್ಪಗ ಎಂಚಂಡಲ ಮಲ್ತಿ ಏನು ಬರ್ಪೆ ನಿಕುಲು ಪೋಲೆ ಬಂಡೆ ವಿಜಯರ್ ಬೊಕ್ಕ ಪೋಯರು ಎನ್ನ ರೋಲ್ನು ವಿಜಯರೇ ಮಲ್ತಿರವಲು ರಡ್ಡ ಮುಲು ಪೂನೋಡು ಮೂಲು ದಾತಾತನ ಬಂಡಾಗ ಕರ್ಫ್ಯೂ ದಿಪ್ಪುಜೇರು ಇಂದಿನ ಮಲ್ಪರೆ ಸಾಧ್ಯ ಇಜ್ಜಿ ಶೂಟಿಂಗ್ ಮಲ್ಪರೆ ಸಾಧ್ಯ ಇಜ್ಜಿ ಅವಳ ಕ್ಲೈಮ್ಯಾಕ್ಸ್ ಯಾನೈಟ್ ಬೋಡೆ ಯಾನು ಬೋತು ಬುಲ್ತೇನೆ ಎಂಕ್ ಸಾಧ್ಯನೇ ಜಿ ಪಂಡ ಅವ್ರು ಏನನ್ನು ನಂಬುದು ಹೋದಾಕಲು ಒಂಜಿ ಡಿ ಟೀಮ್ ದಾಕಲು ಅವ್ರು ಇರು ಎಂಚ ಪೋಪಾರು ವಿಮಾನ ಇಜ್ಜತ್ತ ವಂಡಿರು ವಿಮಾನದ ಟಿಕೆಟ್ ಯಾನು ಎಂಚಂಡಲು ಮಲ್ತು ಕಂತು ಕೊಡ್ತೇನೆ ಇರು ಶೂಟಿಂಗ್ ಮಲ್ಪೋರ ಅಂದ ತಮ್ಮ ಲಕ್ಷ್ಮಣ ಇರುತ್ತೀರು ಅರೆಣ್ಲಿತ್ತೀರು ಇಂದ ಇನಿ ರಾತ್ರಿ ಓಲಾಂಡಲ ಒಂಜಿ ಸೆಟ್ ಪಾಡ್ದು ಕ್ಲೈಮ್ಯಾಕ್ಸ್ದ ಮೇರ್ನ ಪೋರ್ಷನ್ ದೆಪ್ಪರ ಸಾಧ್ಯ ಉಂಡ ಅಂತ ಕೇಳಿರು ಎನ್ನ ಪೋರ್ಷನ್ ಮಾತ್ರ ದೆಪ್ಪರ ಸಾಧ್ಯ ಉಂಡ ಅಂತ ಆರು ನೋಡ್ತೀರು ಇತ್ತಾಕಿ ಕಪ್ಪುದ ಪರದೆ ಪುರ ಬೋಡ ನಾವು ರಾತ್ರಿದ ಸೀನ್ ಬೊಕ್ಕ ಈಗ ಒಂದು ಪುರ ತಟ್ಟಿದ ಗುಡಿಸಲು ಪುರ ಕಟ್ಟೋಡು ಈಗ ತೂಪುರ ಕೊರಡು ಅಂಡೇರು ಅಪ್ಪ ಓಲ್ ಜಾಗ ನಡ್ಮೆ ಪಿದೆ ಓಡ್ಲ ಪಾರ ಗೊತ್ತಿಜ್ಜಿ ಕರ್ಫ್ಯೂ ಕಡೆಗೆ ಅಕ್ಕಲು ಪೂರ ಪಂಚಮಾಲ್ ಹೋಟೆಲ್ದ ಮಿತ್ತು ಅವಳು ರೂಮ್ ಮಲ್ತದ್ದು ಪುರಲೇರು ಅವಳು ಹೋದು ಟೆರೆಸ್ ಇಡುತ್ತುನಾಗ ಟೆರೆಸ್ ಮಲ್ಲ ಜಾಗ ಉಂಡು ತಮ್ಮ ಲಕ್ಷ್ಮಣ ಕೊಂಡೇರು ಮೂಲು ಪರದೆ ಕಟ್ಟದು ಪೂರ ಕಪ್ಪು ಪರದೆ ಕಟ್ಟದು ಪಿದೈದು ತೋಜಂದಲ ಕಮಲ್ತದ್ದು ಅಲ್ಪ ಅಲ್ಪ ಗುಡಿಸಲು ಕಟ್ಟದು ಐಕು ತೂಪಾಡದು ಏನೊಂಜಿ ವಿಡ್ಲನ್ ಪುರ ಪತ್ತೆರ ಪುರ ಉಂಡಾಯ್ತು ಒಂಜಿ ರಡ್ಡು ಬೆಟ್ಟು ಹಾಕ್ಯಾರ ಪುರ ಉಂಡು ಅವೇನು ರಾತ್ರಿ ಎನ್ನ ಕೈಟು ದೊಂದಿ ಪುರ ಕೊರದು ಅವೇನು ರಾತ್ರಿ ಶೂಟ್ ಮಾಡ್ತೀರು ಎನ್ನ ದೋಸ್ತಿಯವ್ರಿಗೆ ಪ್ರಭಾಕರ್ ಅಂತೀರ ಅರಡ ಬಂಡೆ ಎಂಕೆ ಎಲ್ಲ ಎಂಚಾಂಡಲ್ ಮಲ್ತದ್ದು ಬಾಂಬೆ ಪೋಡು ಟಿಕೆಟ್ ಮಲ್ತಕ್ಕಂತ ಕೋರ್ಲೇನು ಆರು ಟಿಕೆಟ್ ಮಲ್ತು ಕಂತು ಕೊರಿಯರು ಕಾಸುದಲ್ಲ ಬೊಕ್ಕದಕ್ಕ ಇರು ಎಲ್ಲ ಪೋಲೆ ಬಂಡೇರು ಯಾನು ಅವ್ಳು ಕಂತದನ್ನಾಗ ಆಮೇಲೆ ಬಾರಿ ಆಶ್ಚರ್ಯ ಅಂಡು ಇರು ಟಿಕೆಟ್ ಮಲ್ತಾರತ್ತೆ ಮರ ಇದು ನಮ್ಮ ಶೂಟಿಂಗ್ ಮಲ್ಪಂದು ಸಾಧ್ಯನೇ ಇಜ್ಜಿ ಬಂಡ ಪಕ್ಕ ರಾತ್ರಿಗೆ ಬರೋ ಶೂಟಿಂಗ್ ಮಲ್ತದ್ದು ಸಾಧಾರಣ 2-3 ಗಂಟೆ ರಾತ್ರಿ ಮುಟ್ಟ ಶೂಟ್ ಮಲ್ತದ್ದು ಏನಾನು ಮನದಲ್ಲಿ ಕಡಪಡಿಯೋದು ಮನದನ್ನು ಕಾಂಡೆ 8 ಗಂಟೆಗೆ ಹೆಣ್ಮಗ ಫ್ಲೈಟ್ ಮಿತಾರೊಂದು ಪೋಯ ಫ್ಲೈಟ್ ಮಿತಾರದು ಯಾವ ಅಡೆ ಪೋನಾಗದಾನೆ ತರ ಬಂಡಾಗ ಬಾಂಬೆಡ್ಲ ರಡ್ಡದಿಂತ ನಾಟಕ ಒಂದುವೆ ಒರಿಯರ್ದರಿ ಅಸಲೆ ಯಾನು ಅವಳು ಹೋದು ಜಪ್ಪನಾನಿ ಬೈಯಾಗ 1 ನಿಮಿಷ ನಾಟಕ ಪೂರಾ ಕಂಗಲಾತಿರು
ಅಪ್ಪ ಪಂಡ ಇತ್ತದಲ್ಲಕ ಮೊಬೈಲ್ ಫೋನ್ ದಾಲಜ್ಜಿ ಒಂಜಿ ಕಮ್ಯುನಿಕೇಷನ್ ದಾಲ ಒಂಜಿ ಅಪ್ಪಾಗ ಪೋದು ಯಾನು ಜಪ್ಪುನ ಗಕ್ಕಲಿಗೆ ಜೀವ ಬತ್ತಿಲ ಕಾರಣ ಆರ್ಲ ಬುಲ್ತೇರು ಅಷ್ಟೇ ನಮ್ಮ ಮರ್ಯಾದೆ ಹೊರ್ತರೀರು ಅನ್ ಯಾನು ರಡ್ಡು ದಿನ ಈರ್ನ ಒಂಜಿ ರೋಲು ಮಲ್ಪರಂಗುಲು ಬೈದಿನ ಬಂಗ ಮಿನಿ ತುಂಡುಂದಂಡ ಪಂಡ ಅವು ಪಾತ್ರ ಅವು ಅಂಚೈತನ ಸಂಘಟಕನ ಬಂಗಲ ಅಂಚೆನೆ ಆ ಪಾತ್ರನ ನಿರ್ದೇಶನ ಮಲ್ತಿನ ಹತ್ರ ಒಂತೆಲ್ಲ ಸುಧಾರ್ಪೆರ ಬೊಕ ಇರ ದೇಹ ಪ್ರಕೃತಿ ಆರೆ ಡೈಜಿ ಬೊಕ್ಕ ಆ ಒಂಜಿ ಸ್ವರಭಾರ ಅಂದ್ ವರ ಈರ್ನ ಮೆಚ್ಚಿದ ಹೋಯಿನ ಪಾತ್ರ ಅವು ಕೂಡ ಅವಿನ ತೀರ್ಥ ಜಪ್ಪೆರೆ ಈರ್ನ ಒಂಜಿ ಸ್ವರೂಪಗುಂದೇ ನಿರ್ಣಯ ಮಲ್ತನ ಪೊರ್ಲು ಮಲ್ತಾರೆ ಮುಂದೆ ಇರ್ನ ಜೀವನ ಮದಪಂದಿನ ಪಂಡ ಅಂಚಿನ ಒಂಜಿ ಸಂದಿಗ್ಧ ಪರಿಸ್ಥಿತಿ ಒಂಜಿ ಕಲಾವಿದಗ ಆಪುಂಡು ಅತ್ತ ಉಂಡದು ಮಲ್ಲೂರೇ ರಂಗಭೂಮಿ ಆ ಕಾಲಘಟ್ಟಡು ಪರದೆಘಟ್ಟದ ನಾಟಕ ಮಲ್ತಾರೆ ಸೆಟ್ಟಿಂಗ್ ನಾಟಕ ತೆರೆದ ವಿಶ್ಲೇಷಣೆ ಅಗತ್ಯ ಆಂಡ್ ಇತ್ತೆ ಪ್ರಸ್ತುತ ಜಗತ್ತಡು ಅಪಗದ ಇತ್ತೆ ನಾಟಕಲು ಆವೊಂದುಂಡು ಚಿತ್ರಗಳು ಆವೊಂದುಂಡು ಅಪಗದ ಒಂಜಾತ ನಾಟಕಗಳು ಬುಲಿಪುನಂಚಿತ್ತನ ಕರ್ಲ ಕತ್ತೆರನಂಚಿತ್ತನ ಪ್ರಸಂಗಗಳು ಒಂಜಿ ಎಡ್ಡೆ ಸಂದೇಶಗಳು ಎತ್ತಂಡು ಅತ್ತಂಡ ಸೊಂಟೊಡ್ತಿರ್ತದ ಶಬ್ದಗಳು ಇಜ್ಜಾಂಡಿ ಆ ಸಂದೇಶಗಳು ಬಾರಿ ಆರೋಗ್ಯಪೂರ್ಣమైన ಸಂದೇಶಗಳು ಎತ್ತಂಡು ಇತ್ತೆದ ಪರಿಸ್ಥಿತಿಡು ಇರು ದಾದ ಪಣ್ಪಾರ ಇತ್ತದ ಪರಿಸ್ಥಿತಿ ಕೆಲವು ಸರ್ತಿ ಬೇಜಾರಲ್ಲ ಆಪುಂಡು ದಯಪಂಡ ಜನಕ್ಲೇನು ತಿಳಿಪೇರ ಬೋಡಾದು ನಮ್ಮ ವಾ ಮಟ್ಟಗಳ ಜಪ್ಪೆರ ಬಲ್ಲಿ ನಿಜವಾದ ಇತ್ತೆ ತಿಳಿಕೆ ಜನಕ್ಲನ್ನ ಮನಸ್ಸಿಗೆ ಬೇನೆ ಮಲ್ತದೆ ಅತ್ತಂದಂಡ ಬೊಕ್ಕೋರಿ ಒಂಜಿ ನಮೂನೆ ಮೋನೆ ಪಿಂಟಾವು ಲೆಕ್ಕ ಆಯ್ತದ ತಿಳಿಕೆ ಬರ್ಪವನತ್ ಕೆಲವು ಎಡೆಡ್ಡೆ ಒಂಜಿ ಹಾಸ್ಯ ಸನ್ನಿವೇಶಗಳನ್ನು ಪೂರ ನಮ್ಮ ತೂತ ನಾಟಕಗಳ ತೂತ ನಮ್ಮದು ಕೆಲವು ಸರಿ ಮಾತ್ರ ಇತ್ತ ತೂನ ಬೇಜಾರಾಪುಂಡು ಮನ್ಪರ ಬಲ್ಲಿತ್ತು ಮನ್ಪಿನ ಬರ್ಪುಂಡು ಅಂಡ ಇತ್ತೆ ನಮ್ಮ ಪುಗೆಲ್ದ ಸರ್ತದ ನಮ್ಮ ಪುಣಿಜೋಕುಲು ನಮ್ಮ ಆನುಜೋಕುಲು ಲೆತ್ತೊಂದು ಒಂಜಿ ಚಲನಚಿತ್ರಗ ಅತನ್ನೆಕ್ ಪೋಪ ಅವ್ಲು ಬರ್ಪುನ ಚಿತ್ರನ ಕೆಲವು ಸನ್ನಿವೇಶಗಳು ಬೇಜಾರಾಪುಂಡು ನಮಕ್ ಅವಳು ಕುಲ್ತೂನಗ ಶಾ ಎನ್ನ ಮಗಲೆನ್ ಲೆತ್ತ ಬತ್ತದ್ದು ಯಾನ ಕೆಟ್ಟಿಯನ ಎನ್ನ ಮಗನ್ ಲೆತ್ತ ಮತ್ತೆ ಯಾನ ಕೆಟ್ಟಿಯನ ಪಣಪನ ಭಾವನೆ ಇತ್ತೆ ಆಪನ ಇತ್ತೆ ಪನ್ಪನ ಪ್ರಸ್ತುತ ವಿಸ್ತಾರ ಆತನ ಮೊಬೈಲ್ ಮಾತಾಜೋಲಿ ಗೊತ್ತುಂಡು ಗೊತ್ತಿತ್ತಿಲ್ಲ ನಮಕ ಒಂಜಿ ಆಭಾಸ ಆಪನಂಚಿತ್ತನ ಸ್ಥಿತಿಗಳು ನಮ್ಮ ಎದುರೇ ಒಂಜಿ ಪೊಣ್ಣನ ಒಂಜಿ ಬೊರ್ಚಾಂದ ಮರ್ಚದು ಅಕುಲು ಬಲಿಪುನ ಎಂಕ ಅಂಚಿನ ಸನ್ನಿವೇಶ ತೂದು ಬಾರಿ ಬೇಜಾರಾತಿನಲ್ಲ ಉಂಡು ಅಂಡ ಜನಕುಲು ಅವಿನ ಬಾರಿ ಪೊರ್ಲುಡು ತೆಲ್ತುದು ಆ ಪಂಡ ಕಾಲ ಪರಿಸ್ಥಿತಿಗೆ ಅನ್ವಯ ಅಕುಲು ಆ ರೀತಿ ಸ್ವೀಕಾರ ಮಲ್ಪೆ ಆ ರೀತಿ ಜನಕ್ಲೆ ಅವ ಆ ಒಂಜಿ ಪ್ರಾಯಘಟ್ಟದ ಜವನೆರಿಗೆ ಅವು ಪತ್ತು ಎತ್ತಂತೆ ಸಾಧಾರಣ ನಮ್ಮ ಒಂಜಿ ಅವು ದಾಯಪ್ಪ ಇಂಚಿನ ಅಂಚಿತ್ತಿನ ಕಾಲೋಡು ನಾಟಕ ರಂಗಬೋಡು ಬುಳೆದು ಬತ್ತನ ಅತನ ಚಲನಚಿತ್ರ ರಂಗಡು ಬುಳೆದು ಬತ್ತನ ಒಂದೊಂದು ಜಾತೆ ಮನಸ್ಸಿಗೆ ಒಪ್ಪೇಜಿ ಅನ್ನ ಕಾಲಘಟ್ಟಗವು ನಡತೊಂದುಂಡು ಪಣಪನೆ ಇತ್ತ ನನದುಂಬುದ ರಂಗಭೂಮಿದ ಪರಿಸ್ಥಿತಿ ಆ ರೀತಿ ಬರು ಇಜ್ಜಿ ರಂಗಭೂಮಿದ ಪರಿಸ್ಥಿತಿ ರಂಗಭೂಮಿದ ಕಲಾವಿದರಿಗೆ ಇತ್ತ ದಾಲ ತೊಂದರೆ ಇಜ್ಜಿ ದಯಬಂಡ ಎಂಕುಲು ಪುರ ದುಂಬು ಒವ್ವೇ ಒಂಜಿ ದುಡ್ಡುದ ಅಪೇಕ್ಷೆ ಇದ್ದೆ ಅಂದರೆ ಬರೇ ಒಂಜಿ ಎಂಕಲ್ನ ಒಂಜಿ ನಾಟಕದ ಒಂಜಿ ಆ ಒಂಜಿ ಎಂಚಿನ ಮರಳು ಪನ್ಪಿರುತ್ತೆ ಆ ಮರಳಿಗೋಸ್ಕರ ಎಂಕಲ್ ನಾಟಕ ಮಲ್ತದೆ ರಡ್ಡು ಜನ ಈ ಎಡ್ಡೆ ಮಲ್ತದ ಪನ್ಪಿನ ಅವನಿಗೆ ಕೇನೋಡು ಪನ್ಪಿನ ಒಂಜಿ ನೆಟ್ಟು ಬೇರೆ ಬಟ್ಟು ನಕಲು ಮಾತ್ರ ಆ ಕಾಲಘಟ್ಟ ಈಗ ಆತ ಯಾವುದು ದಾಯಿಂದ ಕೇಳ ಇರ್ನ ಉದರಂಬರಣ ಬೋಡ ಅವನ ಉದ್ಯೋಗ ಇತ್ತ ಎಂಕ ಇತ್ತೆಲ್ಲ ನಡ್ಕೊಂಡು ಯಾನು ಸುರೂ ಕಾಸು ದೆತ್ತೊಂದಿನಿಂದ ಮಣ್ಣಾಗ ಎಸ್ ವಿಶ್ವನಾಥ ಪಂಡದ ಒಂಜಿ ಮ್ಯೂಸಿಕ್ ಡೈರೆಕ್ಟರ್ ಇತ್ತೇರು ಪೋಸ್ಟ್ ಆಫೀಸರ್ ಇತ್ತಿನಾರು ಎಸ್ ವಿಶ್ವನಾಥರು ಅರ್ನ ಸೆಟ್ಟಡ್ ಯಾನ್ ಪದ ಪನಿಯರ ಪೋಂತೆ ಬ್ಯಾಕ್ಗ್ರೌಂಡ್ ಸಿಂಗರ್ ಅದು ಪೋಂದಿತ್ತೆ ಜೆ ರವೀಂದ್ರರ ನಕಲ್ನ ನಾಟಕಗೂ ಆರ್ನ ಒಂದು ಸಂಗೀತ ನಿರ್ದೇಶನ ಐಟ್ ಯಾನು ಹಿನ್ನೆಲೆ ಗಾಯಕಿ ಅದು ಯಾನು ಪೋದಿತ್ತೆ ಅವು ಅಡ್ಡೆರಡು ನಾಟಕ ಅಲ್ಪ ನಾಟಕ ಒಂದಿತ್ತು ಏನಲ್ಲೇ ತೊಂದಿತ್ತೇರು ಒಂಜಿ ದಿನ ಆರು ಏನು ಪಾಂಡೇಶ್ವರಡು ಇತ್ತೇನು ಆಡೆಗೆ ಏನೋ ನಾಡೊಂದು ಬತ್ತೇರು ಬತ್ತದು ಕೋಡೆದ ನಾಟಕ ಪುರ ಭಾರಿ ಶೋಕ ಆತಂಡು ಪದ್ಯ ಪುರ ಭಾರಿ ಮಾತ್ರೆಗಳ ಖುಷಿ ಆತಂಡು ಒಂದು ಒಂಜಿ ಐನು ರೂಪಾಯಿ ಎಂಕ ₹5 ಬಣ್ಣಗ ಎಂಕ್ ಎತ್ತು ಖುಷಿ ಆಂಡ ಒಂದು ಬಣ್ಣಗ ಒಂಜಿ ಅಪಗ ಒಂಜಿ ನಾಟಕೊಡು ಪದವಣ್ಣಂಡ ಒಂಜಿ ನಾಟಕೊಡು ಪಾತ್ರ ಮಲ್ತಂಡ ಕಾಸಲ ಕೊರ್ಪೇರ ಬನ್ಪಿನ ಎಂಕ ಅಪಗ ಗೊತ್ತಾಯ್ತು ಕಾಸು ಎಲ್ಲಿ ಮಲ್ಲ ಅಂಡ ಎನ್ನೊಂಜಿ ಪ್ರತಿಭೆನ ಗುರುತಿಸೋದು ಭಾರಿ ಖುಷಿ ಅವು ಇತ್ತ ಇನ್ನೀಗಲ ನೆನಪುಂಡಿ ಐಡದ ಪಕ್ಕ ಪೂರ ಕೊರಂತೆರಿತೆ ಮಕ್ಕಳು ಮೊಗಲ್ನ ವೃತ್ತಿಪರ ನಾಟಕ ತಂಡೋಲೆಡು ಪುರ ಮಲ್ಪುನಕ
ಇತ್ತೆ ವೃತ್ತಿಪರ ನಾಟಕ ತಂಡ ಮಲ್ತಿನ ಎಷ್ಟೋ ಜನಕ್ಕೆ ಬದುಕು ನುಪ್ಪಾಂಡು ಅಂದಂದು ಯಾಕಂದ್ರೆ ಅವನೇ ತನ್ನ ಉದ್ಯೋಗ ಈತ ಮಾತಿರ್ಲ ತುಲೆ ಐಟಿ ಸಂಪಾದನೆ ಮಾಡ್ತಾರೆ ಅವನೇ ಜೀವನದ ಅಂಚಾದವದಲ್ಲ ಅಪರಾಧ ಅಂತ ಈ ಕಾಲಘಟ್ಟಗ ರಂಗಭೂಮಿಯೇ ಒಂದು ವಿಶೇಷವಾದ ಉದ್ಯಮ ಉದ್ಯೋಗ ಆ ಒಂದು ಬುಳೆದ ಬೈ ಐಟದಲ್ಲ ಅಪರಾಧ ಇತ್ತೆ ಯಾನ್ ಪಣ್ಪೊನೆ ಆ ಚಿತ್ರರಂಗ ಬುಳೆದನು ನಮ್ಮ ತುಳು ಪಣ್ಪೊನ ನಾಟಕ ರಂಗ ಚಲನಚಿತ್ರರಂಗ ಎಂಚ ಇತ್ತೆ ಪ್ರಸ್ತುತ ಬದುಕುಂಡ ಬದುಕು ಖಂಡಿತ ಉಂಡು ತುಲೆ ಎಡ್ಡೆ ಒಂಜಿ ಸಿನಿಮಾ ಅವಡು ಎಡ್ಡೆ ಒಂಜಿ ನಾಟಕ ಕೊರಂಡ ಜನಕುಲು ಖಂಡಿತವಾದಲ್ಲ ಅವನು ಸ್ವೀಕಾರ ಮಲ್ಪೀರು ಇತ್ತೆ ಒಂಜಿ ಇಂಚೆಪ್ಪಗು ಮಕ್ಕಳು ಕಿಶೋರ್ ಡಿ ಶೀಟರ್ ನಕಲ್ನ ಕಟೀಲ್ ದಪ್ಪೆ ಉಲ್ಲಾಲ್ದಿ ಗುಬ್ಬೀರು ಈತ ಈತ ಶೋಪುರ ಆಂಡ್ ಇದು ಭಾರಿ ಶೋಕುಮಾರ ಮಲ್ತೊಂದು ಸಂದೇಶಾತ್ಮಕ ಶಿವದೂತ ಗುಳಿಗೆ ಅವು ಪುರ ಐತೆ ಎನ್ನೆಲ್ಲ ಒಂಜಿ ಒಂದುಂಡು ಅಂದ್ರೆ ಬ್ರಹ್ಮಗೆ ವಾಯ್ಸ್ ಕೊಡ್ತೀನಿ ಸ್ವರ ಕೊಡ್ತೀನಿ ಅದು ಎನ್ನ ಉಂಡು ಐತೆ ಆಯ್ತಾ ಮೂಲ ಕಥೆಕನ ಕೇರ್ನಾಗ ಎನ್ನಡೆ ಬತ್ತಿತ್ತೇನೆ ನಮಕೈಕ ಸಹಕಾರ ನಮರ್ದಾಪನ ಪಾರ್ಧನದ ಅವು ಒಂಜಿ ಮಾತಿರ್ಲ ಒಂಜಿ ಮೆಚ್ಚುನಂಚಿನ ಅವೇ ತುಲೆ ಇತ್ತೆ ಇಂಚಪ್ಪ ಒಂಜಿ ಕಾಂತಾರ ಸಿನಿಮಾ ಗೊತ್ತಂಡು ಆ ಸಿನಿಮಾ ಮಾತಿರ್ಲ ಮೆಚ್ಚು ಐಟ ಒಂಜಿ ದೈವಾರಾಧನೆದ ಬಗ್ಗೆನೇ ಹೆಚ್ಚ ಒಂದು ಒಪ್ಪುನ ಅಂದಾಗ ಅವನ ಕೂಡ ಜನಕಲು ಮಸ್ತ್ ಮೆಚ್ಚು ಅವನ್ನ ತುಳು ಸಂಸ್ಕೃತಿ ಜನಕಲಿಗೆ ಇತ್ತೆ ಬೋಡು ಒಂದು ಆತನು ದುಂಬು ಪೂರ ಅವನು ಮರತ ಇತ್ತೇಳಲ್ಲಮ್ಮ ಇತ್ತದಕ್ಕಲಿಗೆ ಒಂಚೂರು ಐಟ ಒಂಚೂರು ಅನ್ವೇಷಣೆ ಮಾಡ್ಬೇಕು ಐಟ ಆದ ಎಂಚಿನ ದೈವಾರಾಧನೆ ಬಣಬನವ ಅಕಲಿಗೆ ಐತ ಬಗ್ಗೆ ಗೊತ್ತಿಜ್ಜಿ ಅವಂಡ ಒಂಜಾತ್ ಸೀಮಿತ ಚೌಕಟ್ಟದ ಉಂಡು ಅವ್ನು ಮಡಿವಂತಿಗೆ ಉಂಡು ಮಡಿವಂತಿಗೆ ಇಪ್ಪುಡವ ಅಪರಾಧ ಅಂದತ್ತೆ ಅಂಡ ಒಂಜಾತ ವಿಸ್ತಾರವಾದ ದೇಶ ವಿದೇಶದಕ್ಲೆಗೆ ತುಳುನಾಡು ದೈವಾರಾಧನೆ ಪಣಪನ ವಿಚಾರ ಉಂಡು ಆಗೀತ ಮೌಲ್ಯ ಉಂಡು ಅವತ್ತಂದು ಎಂಕ್ ಭಾರಿ ಆಶ್ಚರ್ಯ ತುಳುನಾಡದ ದೈವದ ಒಂಜಿ ಬಗ್ಗೆ ನಾಟಕ ಮಲ್ತುಂಡಲ್ಲ ಅವು ಒಂಜಿ ಎಡ್ಡೆ ಯಶಸ್ಸು ಎಡ್ಡೆ ಒಂಜಿ ಪುದರ್ ಬರ್ಪುಂಡು ಅವೇ ಸಿನಿಮಾ ಮಲ್ತುಂಡಲ್ಲ ಅವಲ ಒಂಜಿ ಎಡ್ಡೆ ನಮ್ಮನ್ನ ಎಡ್ಡು ಪುದರ್ ಬರೋದುಂಡು ಅಪ್ಪ ಒಂಜಿ ಆ ದೈವಲ್ನ ಕಾರಣಿಕನ ಅದು ದೈವರನ ಒಂಜಿ ಅನುಗ್ರಹನ ಬಂಡದು ಒಂಜಿ ಆಶ್ಚರ್ಯ ಲಾಭನು ದೇವರನ್ನ ಕಟೀಲ್ ಉಳ್ಳಾಲ್ ದಿನದ ಅವೈತೆ ಬೇತೆ ಬೇತೆ ನಾಟಕ ಪೂರ ಮಲ್ತೊಂದುಲೆ ಐತೆ ಮಂತ್ರ ಮಾಯದಪ್ಪೆ ಮಂತ್ರ ದೇವತೆ ಎಂದು ಮಲ್ತೊಂದುರ್ಲೇರು ಅವೇನು ನಾಟಕ ತೂತುಜಿ ಇಂಚಿನ ಪೂರ ನಾಟಕಲು ಜನಕ್ಕಲೆಗೆ ತೂಯರ ತಿಕ್ಕಂಡ ತೂಯರಡ ಅವನು ಬಾರಿ ನೆಟ್ ಸ್ವೀಕಾರ ಮಲ್ಪೇರು ಭಯಭಕ್ತಿ ಸ್ವೀಕಾರ ಮಲ್ಪೇರು ಅಂಡ್ ಅಕ್ಲೆಗೆ ತೂಯರ ಅವಕಾಶನೇ ತಿಕ್ಕುಜಿ ಇತ್ತೈತೆ ಕೆಲವು ಪುರ ನಮ್ಮ ಟಿ ವಿ ಮಾಧ್ಯಮದ ಮೂಲಕ ಪುರ ಕೆಲವು ಸಿನಿಮಾನ ಈ ಸಾಯಿಬಾಬರ್ನ ನಾಟಕ ಬೊಕ್ಕ ಈ ಬೇತೆ ಬೇತೆ ನಾಟಕಗಳು ಪುರ ದೈವದ ದೇವರನ ಪುರ ನಾಟಕಗಳು ತೂಯರ ತಿಕ್ಕಿನರದ ಹತ್ರ ಒಂಜಿ ಜನಕ್ಲೆಗೆ ಒಂಜಿ ನಾಟಕದ ಅಭಿರುಚಿ ಬುಳೆ ಒಂದು ಬರ್ತದೆ ಸರಕಾರದ್ದು ನಂಗೆ ಪ್ರಸ್ತುತ ಚಲನಚಿತ್ರಗೂ ವಿಭಾಗವು ಅವಕಾಶಗಳು ಭಾರಿ ಕಷ್ಟ ಸಮಸ್ಯೆ ಅವು ಐತೆ ಸಿನಿಮಾ ಮಲ್ತಿನಕ್ಲೆಗೆ ಈ ಒಂಜಿ ಸರಕಾರದ ಸಹಾಯಧನ ತಿಕ್ಕೊಡುಂದಂಡ ಭಾರಿ ಭಂಗ ಬರೋದಿಲ್ಲ ಕೆಲವು ಮಕ್ಕಳಿಗೆ ಚಲನಚಿತ್ರ ನಿರ್ಮಾಣದಕ್ಕೆ ಸರ್ಕಾರದ ಆಂಡಲ ಕೆಲವು ಚಲನಚಿತ್ರ ರಾಜ್ಯ ರಾಷ್ಟ್ರ ಪ್ರಶಸ್ತಿ ನಮಕ್ ಪ್ರಸ್ತುತ ರಂಗಭೂಮಿಗೆ ತುಳುನಾಡ ಆವಡಾಯಿನಂಚಿತ್ತಿನ ದಾದ ಆ ಒಡು ನನ್ನ ಇತ್ತೆ ಪಣ ಪೂರ ವ್ಯವಸ್ಥೆಗಳು ಯಕ್ಷಗಾನ ಯಕ್ಷರಂಗಾಯಣ ಬತ್ತಂಡು ನಮ್ಮ ಪೂರುಂಡು ತುಳುನಾಡು ರಂಗಭೂಮಿ ఒక ಚಲನಚಿತ್ರಗೂ ದಾದ ಆ ಒಡು ಒಂಜಿ ಜನ ಮಣ್ಣಾಗ ಮೂಲು ಈ ಸಿನಿಮಾ ಮಲ್ಪೊಡುಂದಾಂಡ ನಂಗೆ ಬೋಡಿತ್ತಿನ ಈ ವ್ಯವಸ್ಥೆ ಸೆಟ್ಟಿಂಗ್ಸ್ ಪಂಡ ಸೆಟ್ಟಿಂಗ್ಸ್ ಮಾತ್ರ ತಾಯಿ ಕೊಂಚ ವಿಸ್ತಾರವಾಯಿನ ಒಂಜಿ ಜಾಗೆ ಬೋಡು ಅವಳು ಬೋಡಿತ್ತಿನ ಪೂರ ಐಕ್ ಬೋಡಿತ್ತಿನ ಈ ದೃಶ್ಯನು ಜೋಡಣೆ ಮಲ್ಪೊಂಚಿನ ಒಂಜಿ ವ್ಯವಸ್ಥೆ ಬೋಡು ಅವು ಬೋಡು ಬೊಕ್ಕ ರಂಗಭೂಮಿ ಈ ಶುರುವಾದ ಬೋಡಿತ್ತಿನ ಒಂಜಿ ರಂಗಮಂದಿರ ನಮ್ಮ ಭಾರೀ ವರ್ಷದ ಒಂಜಿ ಬೇಡಿಕೆ ಅಂದು ಬಂಡ ಒಂಜಿ ರಂಗಮಂದಿರ ಇಜ್ಜಂದೆ ಪ್ರಸ್ತುತ ನಾವೊಂದುಂಡು ಸರ್ಕಾರ ಪಣವು ದೀತನ ಪೂರ ಅಂದು ಅಂಡ ಅವಿನ ನಿಜ ಪನ್ಪುಣಂದ ಎಂಚಿನೈತೆ ಪನವು ಉಂಡ ಆ ಪನವುಡು ಪೊರ್ಲುದ ಒಂಜಿ ರಂಗಮಂದಿರ ಮಲ್ಪುಲಿ ಅಂಡ ಸರ್ಕಾರದ ಒಂಜಿ ಆ ನೆತ್ತ ಅಂದನಗ ಅವು ಆಯ್ತ ಬಜೆಟ್ ಪ್ರತಿ ವರ್ಷ ಜಾಸ್ತಿ ಅವಂದೆ ಬೋಪು ಅಂದ ಐತೆ 16 ಕೋಟಿ ತಿನ್ನೈತೆ 18 ಕೋಟಿ ಅದನ್ನ ಅಡೆ ಮುಟ ಮೊತ್ತದು ಸದ್ಯಗೂ ನಮ್ಮ ರಂಗಭೂಮಿಗೆ ಬೊಡಾಪನಂಚಿತ್ತಿನ ಅಂಡ ಇತ್ತೆ ಪನ್ಪಿನಿ ನೀನಾಸಮ ಮುಲ್ಪ ಹೆಗ್ಗೋಡು ಆವಾಡು ಅತನ ನಮ್ಮ ರಂಗಮನೆ ಸುಳ್ಳ್ಯಾಡ ಆವಾಡು ಅಕುಲ್ಪುರ ತುಲಿ
ದಾಲ ಒಂಜಿ ಹೆಚ್ಚಿನ ಒಂಜಿ ದುಡ್ಡು ಪಾಡಂದೆ ಏತು ಶೋಕದ ರಂಗಮಂದಿರ ಮಲ್ತೇರು ಮಲ್ತೇನೆ ಅಂದು ಅಂಚಿನ ಎಲ್ಲೆಲ್ಲಿ ರಂಗಮಂದಿರ ದಾಯ ಮಲ್ಪರ ಬರಲಿ ಬಂದ್ಪನೆ ಇಂಕ್ಲೆ ಇದೇ ಒಂಜಿ ವೇಳೆ ರಂಗಮಂದಿರ ಆನಂದಂಡ ರಂಗಮಂದಿರ ಬಂಡ ಒಂಜೇ ರಂಗಮಂದಿರ ಯಾನು ಧಾರವಾಡ ತೂತೆ ಅಲ್ಪ ರಂಗಮಂದಿರ ಅಲ್ಪ ಅವಳು ಧಾರವಾಡ ಉತ್ಸವಗೂ ಒಂಜಿ 7 ಕಡೆಟ್ ನಾಟಕ ಆಪುನು ಅವಳ ಪೂರ ಒಂಜಿ ಸುಸಜ್ಜಿತವಾಯಿನಂಚಿನ ಒಂಜಿ ರಂಗಮಂದಿರ ಇಂಚಿತ್ತಿನ ರಂಗಮಂದಿರದ ಸುಸಜ್ಜಿತವಾಯಿನ ರಂಗಮಂದಿರದ ಅವಶ್ಯಕತೆ ಉಂಟು ಅಂಚಿನ ವಿಸ್ತಾರವಾಯಿನಂಚಿತ್ತನ ಜಾಗೆಡೆ ಒಂಜಿ ಚಲನಚಿತ್ರ ಮಲ್ಪೆರೆ ಬೋಡಾಪನಂಚಿತ್ತನ ಬೇತೆ ಬೇತೆ ವಿಭಾಗದ ಸೀನರಿಲೇನ ಕ್ರಿಯೇಟ್ ಮಲ್ಪನಂಚಿತ್ತನ ಅತೆ ಅಂಚಿತ್ತಿನ ಫಿಲ್ಮ್ ಸಿಟಿ ಅಂಚಿತ್ತಿನ ತುಳುನಾಡು ಸರಕಾರದ ಮಟ್ಟದ ಅವಶ್ಯಕತೆ ಉಂಟು ಈರ್ನ ಬೇಡ ದುಂಬುದ ದಿನೋಕ್ಲೆಡ್ ನಮ್ಮ ಈ ತುಳು ಚಲನಚಿತ್ರ ರಂಗೋಗುಂದೆ ತುಳು ನಾಟಕ ರಂಗೋಗುಂದೆ ಇಂಚಿತ್ತನ ವ್ಯವಸ್ಥೆ ಆವಡು ಈ ಬಗೆಟ್ ನಮ್ಮ ಒಂಜಾತು ತುಳುವೆರೆ ಒಟ್ಟಾದ ವ್ಯವಸ್ಥೆ ಮಲ್ಪಡು ಖಂಡಿತ ಈರ್ನ ಒಂಜಿ ಆಶಯ ಪಣಪನವು ಸರ್ಕಾರದ ಈ ವ್ಯವಸ್ಥೆ ಕಣಜದ ಮುಖೇನ ತೂಪರ ಒಂಜಾತು ಜನಕುಲು ಎಡ್ಡೆ ಆಶಯ ನೀರು ಕೊರಿಯರ್ ನಮಕ್ ಅಖೇರಿಗೆ ನಮ್ಮ ಮರನೊಳ್ಳೆ ಕಾರ್ಯಕ್ರಮದ ಮಲ್ಲೂರ್ರೆ ನಮ್ಮ ನಾಟಕ ಅತ್ತಂಡ ಚಲನಚಿತ್ರ ಈ ರಂಗಭೂಮಿದ ವಿಭಾಗಡ್ ನಮ್ಮ ತೂಂದುಳ್ಳ ಒಂಜಾತು ನಮ್ಮ ರಂಗಭೂಮಿಗೆ ಈ ಪ್ರಶಸ್ತಿ ಪುರಸ್ಕಾರ ಗೌರವ ಒಂದು ಪೂರ ತಿಕ್ಕುನೆಟ್ಟು ಒಲ್ಲ ಕೊರತೆ ಒಂದುಂಡ ಒಂಜಿ ಎಂಜಿನ ಮಂಡ ಇತ್ತೆ ಒಂಜಿ ಸರಕಾರಗೂ ಅರ್ಜಿ ಪಾಡದ ತೊನ್ನಂಚಿನ ಒಂಜಿ ಪ್ರಶಸ್ತಿಗೆ ಅವು ಪ್ರಶಸ್ತಿಯಿಂದ ಯಾನ ಅವನು ಒಪ್ಪುಜಿ ವಿಜೇತ ಅಂದ ಪ್ರಶಸ್ತಿ ವಿಜೇತ ಪುರಸ್ಕೃತ ಯಾನ್ನ ಒಂಜಿ ಎಂಕ್ ಕರ್ನಾಟಕ ನಾಟಕ ಅಕಾಡೆಮಿದ ಪ್ರಶಸ್ತಿ 2005 ಎಂಕ್ ಬತ್ತನು ಎಂಕ್ ನಿಜವಾದ ಯಾನು ಆ ಬಗ್ಗೆ ಅರ್ಜಿಲಾ ಪಾಡ್ದಜ್ಜಿ ಎಂಕ್ ತಲಜಿ ಎಂಕರ ಒಂಜಿ ದಿನ ಫೋನ್ ಬತ್ತಂಡು ವಿಜಯ್ ಕುಮಾರ್ ಕೊಡಿಯಾಲ್ ಬೈಲು ಬೊಕ್ಕ ವಿ ಜಿ ಪಾಲ್ ಮಕ್ಕಳು ಬರ ಫೋನ್ ಮಾಡ್ತಾರೆ ಮಾಸ್ಟ್ರ ಇರ್ನೊಂಜಿ ಫೋಟೋಲ್ಲ ಇರ್ನೊಂಜಿ ಬಯೋಡಾಟಲ್ಲ ಕಡಪುಡ್ಲೇನು ದಾ ಹೇಗೆಂಡ ಇರ್ ಕಡಪುಡ್ಲೇ ಒಂಡಿರು ವಿಷಯ ಇಂಚಿನ ಇಂಚಿ ಕರ್ನಾಟಕ ನಾಟಕ ಅಕಾಡೆಮಿದ ಪ್ರಶಸ್ತಿಗೆ ಮೂಲ ಮಲ್ತೊಂದುರ್ಲೇರು ಇವಾಗ ಎಂಕುಲು ನಮ್ಮ ಯಾನು ಬಂಡ ಈ ಕನ್ನಡ ನಾಟಕ ಕೊಡ್ಲಲ್ಲೇ ತುಳು ನಾಟಕ ಕೊಡ್ಲಲ್ಲೇ ಅಂಚದು ಏನಡ ಅಪ್ಪಗ ಈ ಕಡಪುಂಡಂಚಿನ ವ್ಯವಸ್ಥೆ ಎಲ್ಲ ದಾಲ ಇಜ್ಜಾನು ಏನು ಬತ್ತಿನಪ್ಪ ಕೊರಪೆ ಅಂತ ಮಂಡೇನು ಅಂಡ ಇಂಕ ಪ್ರಶಸ್ತಿ ಬೈದನು ಅವು ಹೂವಿನ ಹಾಡುಗಳಿದ್ದು ಪ್ರಶಸ್ತಿ ಕೊರಿಯರು ವಿ ಜಿ ಪಾಲ್ ಸದಸ್ಯ ಆದಿತ್ಯ ಅಂಚೆನಟವರು ಎನ್ನ ಪುದರ ಅಲ್ಪ ಸೂಚನೆ ಮಾಡ್ತಾರೆ ವಿಜಯ್ ಕುಮಾರ್ ಕೊಡಿಯಲ್ ಬೈಲ್ಲ ಅಲ್ಪ ಆರ ಏನೊಂಜಿ ಗುರು ಒಂದು ಒಂದೊಂದು ಅಂಚೆ ಆರ ಅಲ್ಪ ಏನನು ಎನ್ನ ಸೂಚನೆ ಮಲ್ತದ್ದು ಪೆರೆ ಯಾವು ಆಂಡ ಇಂಜಿನದ ಮಂಡ ಈ ಸರ್ಕಾರದ ಒಂಜಿ ಪ್ರಶಸ್ತಿ ಕೊರ್ನಗ ಭಾರಿ ಬೇಜಾರಾಪುಂಡು ದಯದ ಮಂಡ ಅವಳು ಆ ಆಡಂಬರದ ಒಂಜಿ ಇಂದು ಅಕಲ್ನ ಈ ಮೆರವಣಿಗೆ ಅವು ಒಂದು ಅವೇ ಗಾಂಡ್ ಗೌಜಿಡು ಈ ಸನ್ಮಾನ ಮಲ್ಪನ ಒಂಜಿ ಗೌಣ ಅದು ಹೋಗ್ಕೊಂಡು ಅಲ್ಪ ಆಯ್ಕೆ ಒಂಜಿ ಮಹತ್ವನೇ ಉಪ್ಪುಜಿ ಅಂದು ಅವಂಡ ಪೂರ ಬರ್ಪೇರು ಅಪ್ಪಗ ಮೇರು ನಮ್ಮ ಕುಮಾರಸ್ವಾಮಿ ಮುಖ್ಯಮಂತ್ರಿ ಆದಿತ್ಯರು ಬೊಕ್ಕ ರಾಮುಲು ಕಲ್ಪುರ ಸಮ್ಮಿಶ್ರ ಸರ್ಕಾರ ಪುನಗ ಅವಳು ಇಂಜಿನದ ಮಣ್ಣ ಅಕ್ಲಿಗೆ ಎಂಕ್ಲಿಗೆ ಪ್ರಶಸ್ತಿ ಕೊರ್ಪಿನ ಅಕ್ಲಿಗೆ ವಿಷಯ ಮಲ್ಲತ್ತು ಅಕ್ಲನ ಆ ಒಂಜಿ ಅಲ್ಪದ ಆಡಂಬರ ಅವೇ ಅಕ್ಲಿಗೆ ಮಲ್ಲತ್ತಂದೆ ಏರು ಎಂಚಿನ ಎಂಕ್ಲ ಬಗ್ಗೆ ಒಂಜಿ ತೆರಿಯನ್ನ ಇದು ನಂಗೆ ಮೂಲು ನಮ್ಮನೆ ಊರುಡು ಒಂಜಿ ದಾದ ಒಂಜಿ ಸನ್ಮಾನ ಮತ್ತೆ ಸಂಘ ಸಂಸ್ಥೆ ಸನ್ಮಾನ ಈ ರೀತಿ ಮಲ್ಲ ಕಾರ್ಯಕ್ರಮದ ಆಪನಂಚಿತ್ತಿನ ಸರ್ಕಾರದ ಮೌಲ್ಯಯುತನ ಪ್ರಶಸ್ತಿ ಕೊರ್ನಕ ಆಯ್ತ ಕಾರ್ಯಕ್ರಮದ ಭರಾಟೆಡ್ ಕಲಾವಿದನು ಗುರುತಿಸವನಿಟ್ಟು ವಿಫಲರಾಪೇರು ಪನ್ಪನಂಚಿತ್ತಿನ ಇತ್ತೆ ಮಲ್ಲ ಮಟ್ಟಡು ಮಲ್ಪುನಗ ಇತ್ತೆ ಪನ್ಪನೆ ಪದ್ಮಶ್ರೀ ಪ್ರಶಸ್ತಿ ಕೊರ್ನಗ ಕೊಂಚ ಕೊರ್ನಗ ಒಂಜಾತ ನಮ್ಮ ಕೌಲು ಗುರುತಿಸವನಂಚಿತ್ತಿನ ವಿಸ್ತಾರ ಮಲ್ಪನ ಸಮಯ ಲಾಕ್ಲಿಗೆ ಉಪ್ಪುಜಿ ಆಂಡಲ ಇತ್ತೆ ಪದ್ಮಶ್ರೀ ಇಂಚಪ್ಪ ಕೊರ್ನ ಏತು ಪೊರ್ಲುಡು ಅಕ್ಲೆ ಗೌರವ ಕೊಡ್ದು ಕನಿಷ್ಠ ಆತ ಅನ್ಲ ಅಕ್ಲೇನೆ ಬಂಡ ಪ್ರಶಸ್ತಿಗೆ ಇದ್ದಿತ್ತು ಪೋಯಿನಾಯಕನ ಮೋನೆ ಎಲ್ಲ ಸರಿಟ್ ಒಂಜಿ ತೂಪಿನಂಚಿನ ಇಜ್ಜಿ ಆ ರೀತಿ ಕೊರ್ನ ಅನ್ಲ ಸರಿಯಾ ಬೊಕಾಯ್ದೆ ಮೂಲು ಎಂಕ ಪ್ರಶಸ್ತಿ ಬೈದನ ಹೂವಿನ ಹಾಡುಗಲ್ಲಡಿ ಎಂಕ ಆ ಪ್ರಶಸ್ತಿ ಕೊರ್ರೆ ಎನ್ನ ಬಗ್ಗೆ ಏರೇಗ ಅವಳು ಆ ಬಗ್ಗೆ ತೆರಿಪೋನ ಚಿತ್ತನ ಅವಶ್ಯಕತೆ ಮಲ್ಲೂರ್ರೆ ರಂಗಭೂಮಿ ಚಲನಚಿತ್ರರಂಗ ತುಳುನಾಡು ಬಾರಿ ಬಂಗೋಡು ಅಕಲ್ನ ಪೊರಂಬಾಟೋಡೆ ನಿಕಲ್ನ ಬಲಿಷ್ಠ ಒಂದು ಬರೋದು
ಈ ರಂಗಭೂಮಿಗೊಂದು ಸಂಘಟನೆಯ ಪಣದ ಕಟ್ಟಿಯಾರ್ಗತ್ತೆ ಆಯ್ತಪ್ಪ. ಅವು 2003 ಮೂಜಿನಿ ಸ್ವೀಡು ಒಂಜಿ ತುಳು ನಾಟಕ ಕಲಾವಿದರನ್ನ ಒಕ್ಕೂಟ ಪಂಡದು ಮಚ್ಚೇಂದ್ರನಾಥ್ ಪಾಂಡೇಶ್ವರನ ಗುರುಕಾರ್ಮೇಡು ನಮ್ಮ ದಿವಂಗತ ಅಚ್ಯುತ ಕಲ್ಲಾಪುನ ಕಾರ್ಯಾಂತರ ಒಂಜಿ ನೆಟ್ಟು ಸಂಘಟನೆ ಒಂಜಿ ಪ್ರಾರಂಭ ಮಲ್ತೇರು. ಯಾನೈಟ್ ಒಂಜಿ ಖಾಲಿ ಸದಸ್ಯ ಆದಿತ್ತದು ಅವು ಐತಾತಿಗೆ ನಡತೊಂದು ಪೋಂದಿತ್ತು. ಯಾನು ಹೆಚ್ಚಾಯಿಟ್ಟು ಎನ್ನ ಒಂದು ಇಜ್ಜಾಂಡು ಅಲ್ಪ ಎನ್ನ ದಾಲ ಕೊಡುಗೆ ಇಜ್ಜಾಂಡು ಅಲ್ಪ. ಅಚ್ಯುತ ಕಲ್ಲಪ್ಪು ತೀರ್ಪು ಹೋದಾದನಗ ಆ ಒಕ್ಕೂಟ ಪಂಪಿನ ಒಂಜಿ ಚೀಲ ಆತೆ ಬೊಕ್ಕ ಆರ್ನ ಇಲ್ಲಡೆ ಹೋಗ್ಕೊಂಡು ವರ ಮೇರ್ನ ಇಲ್ಲಡೆ ಹೋಗ್ಕೊಂಡು ಏರು ಕರಿ ಅಂತಿರ ಪೇರ ಆಕಲ್ನ ಇಲ್ಲಡೆ ಒಂದಿಪ್ಪುಂಡು. ಅವು 6 ತೀರ್ಪೋಯಿನ ಟೈಮ್ ಅವಳು ಈ ಒಕ್ಕೂಟದ ಒಂಜಿ ಗೋನಿಡು ಜಿಂಜದಿದ್ದೀರು ಪೂರ ದಿನ. ನನಗೆ ನಮ್ಮ ಆಯ್ತ ಗುರುಕಾರ್ ಕಿಶೋರ್ ಡಿ ಶೆಟ್ಟರು ಆರ್ಲ ಒಕ್ಕ ಮೋಹನ್ ಕೊಪ್ಪಲ್ರ ಬತ್ತಿರು ಇಂಚೆಂಚ 6 ತೀರ್ಪೋತೇರು. ಇತ್ತ ನನ್ನ ತಂದಿನ ಮುಂದುವರಿತೊಂದು ಬೇರೆ ಒತ್ತುಜಿ ನೆಕ್ಕಿತ್ತೆ ನನ್ನ ಐಕ ಆಡಿಟ್ ಆವಡು ಮೂಲು ಲೆಕ್ಕ ಬರೆತಿಜ್ಜಿ ನೆನು ಪೂರ ಇರೋಂಜಿ ಸರಿ ಮಲ್ತು ಕೊರೋಡು ಬಂದಿರು. ಅಂಚೆ ಅವೇನು ಪೂರ ಕೋನೋದು ಅವೇನು ಪೂರ ವ್ಯವಸ್ಥಿತವಾದ ಒಂಜಿ ಪೂರ ಮಲ್ತದು ಆಯ್ತು ಒಂಜಿ ಆಡಿಟ್ ಪೂರ ಮಲ್ಪದು ಕೊರ್ದು ಯಾನ ಆ ಒಂಜಿ ನೆಟ್ಟು ಅವೇನು ಮಹಾಸಭೆಗೆ ಒಂಜಿ ಮಂಡನೆ ಮಲ್ಪನಕ್ಕೆ ಏನಂತ ಸಹಾಯ ಮಲ್ತೆ ಸಾಕ. ಅಪ್ಪಾಗ ಅವಳು ಏನನ್ನು ಪತ್ರ ಪಾಡಿಯರು ಅಂದು ಅಂದ ಏನೋ ಪತ್ರ ಪಾಡಿ ಅಂದ ಅಂಚತ್ ಅವಾಗ ಅವು ನಮ್ಮ ಆಯ್ಕೆ ಒಂಜಿ ಕೆಲಸವು ಕೈಬಾಡ್ನೆ ಇರೋದಕ್ಕೆ ಅವು ಒಂಜಿ ಸುಸೂತ್ರವಾದ ಅಂದ್ ಐಡದು ಬೊಕ್ಕ ಯಾನು ಐಟು ಒಂಜಿ ವ್ಯವಸ್ಥಿತವಾದ ಮಲ್ತದು ಒಂಜಿ 150 ಜನ ಆಯ್ತು ಸದಸ್ಯರಿತ್ತೇರು. ಇನ್ನೀಗ 650 ಸದಸ್ಯರುಳ್ಳೇರು. ಅಲ್ಪ ಎಂಕಲು ಸಂಘಟನೆ ವಲಯ ಸಂಘಟನೆ ಮಲ್ತದ ಬೊಕ್ಕ ಮಸ್ತ್ ಜನಕ್ಕೆ ಪೂರ ಬೇತೆ ನಮ್ಮ ಎಂಕಲು ಸಹಾಯ ಪೂರ ಮಲ್ತ ಸಹಕಾರ. ಈತ ಒಂಜಿ ಕೊರೋನಾದ ಟೈಮ್ ಎಂಕಲು ಈ ವ್ಯಾಕ್ಸಿನ್ ಕೊರ್ಪಿನ ನಮ್ಮ ಲಸಿಕೆ ಒಂಜನೇ ಡೋಸು 2ನೇ ಡೋಸು ಅಂಚನೆ ಮೊಕ್ಕ ಒಂಜಿ 400 ಜನಕ್ಕೆ ಎಂಕಲು ಕಿಟ್ ಪೂರ ವಿತರಣೆ ಮಲ್ತದ. ಒಕ್ಕ ಇಲ್ಲಿಲ್ಲಡೆ ಪೂರ ಹೋದು ಕಲಾವಿದರ ನಾಡೊಂದು ಹೋದು ಕೊರೊಂದು ಬೈದ ಒಕ್ಕದ ಎರೆಗಂಡಲ ಅಸೌಖ್ಯ ಎತ್ತು ನಂದಾಂಡ ಅಕ್ಲೆ ಕೊರ್ಪಿನ ಅಣ್ಣ ಒಂಜಿನ ಎಂಜಿನ ಬಂಡಾಗ ಒಂಜಿ 4 ಜನಟ ಹೋದು ನಟ್ಟದು ಐಟ ಬತ್ತಿನ ನಿಂದಿಟ್ಟು 4 ಜನಕ್ಕೆ ಕೊರ್ಪಿನಿ ಅಂಟ ಇತ್ತೆ ಒಂಜಿ ಒಕ್ಕೂಟ ಒಂಜಿ ವ್ಯವಸ್ಥಿತವಾದ ಉಂಡು ಮಾತೆರ್ಲ ಪನ್ಪೆರಿ ಹಿರಿಯಪ್ಪ ಕಾರ್ಯಂತರ ಅದು ಬತ್ತೇರ ಆ ಒಕ್ಕೂಟ ಒಂಜಿ ಬೆರಿ ಬಲವೈದುಂಡು ಅಯ್ಯನ ಬಾರಿ ಪೊರುಡು ಸೂತ್ರಬದ್ಧವಾದ ದುಂಬುಕೊನೊಂದುಲ್ಲಾರು. ಅಧ್ಯಕ್ಷರಾಯನ ಚೇತನ ಕಿಶೋರ್ ಶೆಟ್ಟರಿಗೆ ಬಲತ ಕೈಯಾದಿರ ಬಲಿಷ್ಠ ಮಲ್ತುದಾರೆ ಆಯ್ತಾ ಪಿರವುದ ಬಲಿಷ್ಠತೆ ಪಿರವುಡು ಇರ್ನೊಂಜಿ ಕೈವಾಡುಂಡು ಅಂತ ಬರಬ ಅತ್ತ ಅವು ಉದಯ ಬಂಡ ನಮ್ಮ ಒಂಜಿ ಕೆಲಸವು ಕೈಪಾಡ್ನ ಇರೋದಕ್ಕ ಆಯ್ತು ಮನಿಪಂದ ಕುಳ್ಳರೆ ಆಪುಜಿ ವ್ಯವಸ್ಥಿತವಾದ ಮಲ್ತೊಂದುಲ್ಲ ಹೆಚ್ಚಿನ ಎಂಕ್ಲಿಗೆ ಹೆಚ್ಚಿನ ಐಕ ಸಮಯ ಕೊರಿಯರ್ ಆಯ್ತನಲ್ಲ ತಿಕ್ಕಿನ ಸಮಯನು ಪೊರ್ಲುಡು ಸದ್ಬಳಕೆ ಮಲ್ತದ. ಅಕೇರಿದ ಪಾತೆರ ತುಳು ಅಕಾಡೆಮಿದ ಬಗ್ಗೆ ದಾದ ಬಂಡ ತುಳು ಅಕಾಡೆಮಿ ಎಡ್ಡೆ ಕಾರ್ಯಕ್ರಮ ಪೂರ ಮಲ್ತೊಂದುಲ್ಲರು ಎಡ್ಡೆ ಒಂಜಿ ನಾಟಕ ರಂಗಗೂ ಮಸ್ತ್ ಮಾಡ್ತಾರೆ. ಇತ್ತೆ ನೆತ್ತ ದುಂಬುದ ಅಧ್ಯಕ್ಷರು ಪುನಗಲ ಈರು ಬತ್ತಿನ ಹಿಡಿದ ಬಕ್ಕಲ ಇತ್ತೆ ನಮ್ಮ ಒಂಜಿ ಚಾವಡಿಡು ನಿರಂತರವಾದ ಕಾರ್ಯಕ್ರಮ ಪೂರ ಮಲ್ತೊಂದುಲ್ಲರು ಭಾರಿ ಒಂಜಿ ಖುಷಿತ ವಿಚಾರ. ಒಂಜಿ ತುಳುನಾಡದ ಒಂಜಿ ಸಂಸ್ಕೃತಿ ಒಂಜಿ ಆಯ್ತ ಒಂಜಿ ಬೆಳವಣಿಗೆಗೆ ಒಕ್ಕ ತುಳು ಈ ನಾಟಕ ರಂಗದ ಬೆಳವಣಿಗೆಗೆ ಮಸ್ತ್ ಒಂಜಿಕಲು ಬೆರಿದಾಂಗ್ ಕೊರೊಂದುಲ್ಲಾರು. ನನ್ನ ದುಂಬೊಗಲ ನಮ್ಮ ಒಂಜಿ ರಂಗಭೂಮಿದ ನೆಕ್ ನಿಕಲು ನನಾತ್ ಐಕ ಒಂಜಿ ಪ್ರೋತ್ಸಾಹ ಕೊರೋಡು ದಾದಾಂಡಲ ಎಂಕ್ ಎಂಚಿನ ಬಣ್ಣಗ ಒಂಜಿ ಮೂಲು ಒಂಜಿ ಈ ತರಬೇತಿ ಒಂಜಿ ನಾಟಕದ ಪ್ರಾಕ್ಟೀಸ್ ಮನ್ಪೇರು ಪ್ರಾಕ್ಟೀಸ್ ಮಲ್ಪನೆ ಮೂಲು ಒಳ್ಳೆ ವ್ಯವಸ್ಥೆ ಸರಿಯಾದ ವ್ಯವಸ್ಥೆ ಇಜ್ಜಿ ಐಕ್ ನಿಕಲುದಲ್ಲ ಅಕಾಡೆಮಿಡ್ ದಾಲ ಒಂಚುಂಡು ದಾಲ ಒಂಜಿ ಅವಕಾಶ ಮಲ್ತು ಕೊರಿಯರಂದಾಂಡ ಏತೋ ಹೊಸ ನಾಟಕಗಳು ಉದ್ಭವ ಆಯ್ರೆ ಸಾಧ್ಯ ಉಂಡು. ಎಡ್ಡ ವಿಷಯ ಪಂಡರೆ ಒಂದುವೇ ಆಶಯನದಿದ್ದೊಂದು ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿ ಪ್ರಸ್ತುತ 1 ಕೋಟಿ ವೆಚ್ಚಡು ಒಟ್ಟಿಗೆ ಪಾಲ್ತಾಡಿದಾರೆ ಪುನಗೆ ಒಂಜಿ 4.8 ಕೋಟಿ ಇತ್ತೆ 3 ಆಜಿ ಕೋಟಿ ಬೊಕ್ಕ ನಮ್ಮ ಶಾಸಕರು ವೇದವ್ಯಾಸ ಕಾಮತರ್ನ ಮರ್ಗಿಲ್ಡೆ 1.5 ಕೋಟಿ ವೆಚ್ಚಡು ಒಟ್ಟು 1 ಕೋಟಿ ಐದಕ್ಕ 30 ಲಕ್ಷ ನಮ್ಮ ಮಟ್ಟ ರತ್ನಾಕರ ಕರಾವಳಿ ಅಭಿವೃದ್ಧಿ ಪ್ರಾಧಿಕಾರದ ಮುಖೇನ ತುಳು ಭವನ ಐತೊಟ್ಟಿಗೆ ನಂಗೆ ಬಯಲು ರಂಗಮಂದಿರ ಒಂದು ಯೋಜನೆ ಕಲಾವಿದರಿಗೆ ಬೋಡಾದು ಉದೇನು ಮಲ್ತೊಂದುಳ್ಳ ಮಸ್ತ್ ಜನ ಎಂಕಲ್ನ ಕಲಾವಿದರ ಒಕ್ಕೂಟದ ಅರ್ಜಿ ಬತ್ತುಂಡು ಎಂಕ್ಲೆ ಮೂಲ ಪ್ರದರ್ಶನಕ್ಕೆ ಅವಕಾಶ ಕೊರಲೆ ಮೀಟಿಂಗ್ ಅವಕಾಶ ಕೊರಲೆ ಅದಕ್ಕೆ ಪ್ರತ್ಯೇಕವಾಗಿ ನಂಚೆತ್ತನ ವ್ಯವಸ್ಥೆ ಕೊರೋಣ ಒಂಜಿ ಸಂಸ್ಥೆ ಕೊರಂಡ ಬೊಕ್ಕೊಂಜಿ ಸಂಸ್ಥೆ ಕೊರಡ ಅಂಚ ಮಸ್ತ್ ಸಂಸ್ಥೆ ಆಂಟ ಈ ಬಯಲು ರಂಗ ಮಂದಿರ ಪಣಪು ನಂಚೆತ್ತನ ವ್ಯವಸ್ಥೆ
ಒಂಜಾತು ಕುಡ್ಲಾಗ ಬತ್ತನಂಚಿತ್ತಿನ ಕಲಾವಿದರಿಗೆ ವಾಸ್ತವ್ಯಗಳ ಅನುಕೂಲ ಐತೊಟ್ಟಿಗೆ ಅಕಲ್ನ ಪ್ರಾಕ್ಟೀಸ್ಗೆ ಅನುಕೂಲ ಒಂದೇನು ವ್ಯವಸ್ಥಿತವಾದ ಮಲ್ತದ ಅವೇನು ಮಲ್ತದ ಯಾಕೆಂಡ ಇಪ್ಪುನಂಚಿತ್ತನ ಸೀಮಿತ ನಾಟಕ ಕಲಾವಿದನ ಕಾಲೊಡೆ ಅಧ್ಯಕ್ಷರಾದ ಸೀತಾರಾಮ್ ಕುಲಾಲ್ರಿನ ಕಾಲೊಡೆ 50 ಸೆನ್ಸ್ ಭೂಮಿ ಅಂದ ಅವೇನ ಆ ನೆಂಪುದಿದು ಆ ಬಯಲುರಂಗ ಮಂದಿರ ಭಾರಿ ಪೊರ್ಲುಡು ಮಲ್ತದ ಐಟ್ ನನ್ನ ಒಂಜಿ ಎಲ್ಲಿಯ ಉಪಹಾರಗ ಬಡಾಪನ ವ್ಯವಸ್ಥೆ ಮಲ್ತೊಂದು ದೇವರತ್ತ ಎರಡ ಪ್ರಸ್ತುತ ನಮ್ಮ ಕರ್ನಾಟಕ ಸರ್ಕಾರ ಮಲ್ಲ ಕೊಡುಗೆಯನ್ನು ಕೊಡ್ತುಂಡು ನಮ್ಮ ಯಡಿಯೂರಪ್ಪರ ಮುಖ್ಯಮಂತ್ರಿ ಆದಿಪ್ಪುನಗಲಂಚನೆ ನಮ್ಮ ಬೊಮ್ಮಾಯಿ ಸಾರೆ ಮುಖ್ಯಮಂತ್ರಿ ಆದಿಪ್ಪುನಗ CT ರವಿ ಇಪ್ಪುನಗ ಅರವಿಂದ ಲಿಂಬಾವಳಿ ಪುನಗ ಸುನಿಲ್ ಕುಮಾರ್ ಮೂಜನ ಸಂಸ್ಕೃತಿ ಸಚಿವರು ತುಯ್ಯಾನಿ ಅಕಲ ಮಾತ ಪರಿಪೂರ್ಣమైన ಚಿತ್ತನ ಕೊಡುಗೆಡ್ದ ಹತ್ರ ರಂಗಭೂಮಿ ಗೀತೆ ಅಪನಂಚಿತ್ತಿನ ಸಾರತ್ತ 200 ಜನ ಕುಲ್ಲುನಂಚಿತ್ತಿನ ಆಸನದ ನೆಟ್ ಪ್ರೀಮಿಯರ್ ಶೋ ಒಂದೆಂಚಿನ ಪನ್ಪರ ಆಯ್ತು ಮಲ್ಪೆರ ಅನುಕೂಲ ಆಪಿಲಕ ಮಲ್ಲ ಸ್ಕ್ರೀನ್ ವ್ಯವಸ್ಥೆ ಮಾಡ್ತಾರೆ ನಾಟಕ ಬೊಕ್ಕ ಅನುಕೂಲ ಆಪಿಲ್ಲ ಆತ ತಂದೆ ತುಳು ಒವೇ ಕಾರ್ಯಕ್ರಮ ಮಲ್ಪರ ಉಚಿತವಾದ ಎಂಕಲ್ನ ಅವಧಿಯಲ್ಲಿ ಕೊಡ್ತಾ ಓವೇ ಮಲ್ಪುಂಡ ಎಂಕಲ್ನ ಉದಾಹರಣೆ ಬಂದ್ಪುಂಡ ಕಾಪಿ ಕಾಡ್ರನ ಮಗನ ಒಂಜಿ ಚಲನಚಿತ್ರ ಬತ್ತನ ಆಯ್ತಾ ಪತ್ರಿಕಾಗೋಷ್ಠಿಗೆ ಉಚಿತವಾದಿ ಕೊಡ್ತಾ ಉಚಿತವಾದ ಕೊಡ್ತಾ ಕಾಪಿ ಕಾಡ್ರೇನು ಬೊಕ್ಕ ನಮ್ಮ ವಿಜಯಕುಮಾರ್ ಕೊಡಿಯಲ್ ಬೈಲ್ರೇನು ಅಂಚೆನೆ ನಮ್ಮ ನಿಖಲ್ನ ಅಧ್ಯಕ್ಷ ಕಿಶೋರೇನು ಕುಲ್ಲದು ಮುರಂದ ಕಾರ್ಯಕ್ರಮ ಅಕ್ಲು ಮುಜ್ಜನ ಗೆಸ್ಟ್ ಅಕ್ಲಿಗೆ ವಿಶೇಷವಾದ ಗೌರವ ಮಲ್ತದ ನಮ್ಮ KN ಟೈಲರ್ನ ಬಗ್ಗೆ ಎಂಕುಲು ಕಾರ್ಯಕ್ರಮ ಮಲ್ತದ ಅವೇನು ದುಂಬು ಜಾನಕಿ ಬ್ರಹ್ಮ ಅವರ ಕಾರಣ ಅವೇನು ಮಲ್ತದ ಎಂಕುಲು ಪ್ರದರ್ಶನ ಮಲ್ತದ ಅಕ್ಲ ಗೌರವ ಕೊಡ್ತಾ ಕಾಪಿ ಕಾಡ್ರೆ ಅನಿವಾರ್ಯ ಕಾರಣರಿಗೆ ಬರ್ರಿ ಆಗ್ತದೆ ಈತ ಪೂರ ಅಕ್ಲನ ಇಲ್ಲಡೆ ಬೋದ ಅಕ್ಲನ ಲೆತ್ತದ ಗೌರವಿಸದು ಈ ಕಾರ್ಯಕ್ರಮ ಮಲ್ತದ ಒಂದು ಎಂಕಲ್ನ ದೂರದೃಷ್ಟಿತ್ವ ಎಂಚ ಗೊತ್ತುಂಡೆ ನನ ಕುಡ್ಲದ ನಾಟಕ ಕಲಾವಿದರಿಗೆ ಆ ರಂಗಭೂಮಿ ಕಲಾವಿದರಿಗೆ ಅತ್ತಂಡ ತುಳುನಾಡದ ಒವೇ ವ್ಯವಸ್ಥೆಗೆ ಧಕ್ಕೆ ಅರೆಬಲ್ಲಿ ಬಣ ನಿರ್ಣಯಗಳು ಅವಲಿತ್ತಿನ ಸಂಪನ್ಮೂಲನ ಸದ್ಬಳಕೆ ಮಲ್ಪರೆ ಹಾಕ ವ್ಯವಸ್ಥೆ ನೆನ್ಪೂರ ಎಂಗ್ಲು ಸೂಕ್ಷ್ಮವಾದ ಪರಿಗಣಿಸತ್ತು ಹಾಗೆಂಡ ಎಂಕಲ್ ನೆಟ್ಲ ರಂಗಭೂಮಿ ಇತ್ತಿನ ಚೇತನ ಕಲಾವಿದರು ಅಕಲ್ ಪುರ ಇತ್ತಿನ ಟಾತ್ರ ಅವನ್ ಬಾರಿ ಪೊರುಡು ಮಲ್ತದ ದುಂಬುದ ದಿನಗಳಿಗೆ ಬಯಲು ರಂಗ ಮಂದಿರ ಪಣಪನ ಜಾಗೆಡು ನಿಕ್ಲೆ ಪ್ರಾಕ್ಟೀಸ್ಗೆ ಪೂರ ಆಪುನಲ್ಕನೆ ಅವನ್ ನಿರ್ಣಯ ಬತ್ತದೆ ಎಲ್ಲ ಎಂಗ್ಲ ಅವಧಿ ಕಾಯ್ದಾನ ಜಪ್ಪನು ದುಂಬುದಿಲ್ಲ ಈರು ಪಂಡಿನಲ್ಕನೆ ಖಂಡಿತವಾದ್ಲ ನಡಪವನ ಪ್ರಯತ್ನ ಜಿಲ್ಲಾ ರಂಗಮಂದಿರ ಒಂಜಿ ಆನಗವಂತೆ ತಡ ಆಂಡಲ ಇತ್ತೆ ಸದ್ಯೋಗ ಎಂಕ್ಲೆಗ್ ಒಂಜಿ ಕಾರ್ಯಕ್ರಮ ಮಲ್ಪನೆಕ್ಕೆ ಎಂಕ್ಲೆಗ್ ನಾಟಕ ಮಲ್ಪನೆಕ್ಕೆ ಒಂಜಿ ಅವಕಾಶ ಮಲ್ತು ಕೊಡ್ತಾರ ನೆಕ್ ಎಂಕಲ್ನ ಒಂಜಿ ಒಕ್ಕೂಟದ ಸೋಲ್ಮೇಲೆ ಹೌದಾದ ಗೆಂಡ ಎಂಕಲ್ನತ್ ಸಮಸ್ತ ತುಳುವೇರು ನಾವು ಎಂಕುಲು ಇನಿ ಬರ್ಪ ಎಲ್ಲೆ ಪಪ್ಪ ಅಂಚೆ ನಡೆದವರ ಎಡ್ಡ ವಿಚಾರನು ಸಮಾಜಗೂ ಇರು ಕೊರಿಯರು ಆರಂಭದ ಇತ್ತವರೆ ಮುಟ್ಟೋಗ್ಲ ಭಾರಿ ಪೊರ್ಲುಡು ಚಲನಚಿತ್ರರಂಗದ ರಂಗಭೂಮಿದ ಮೂಲೊಡ್ದು ಬತ್ತಿನ ಕಡೆವರೆ ಮುಟ್ಟೋಗ್ಲ ಎರಡು ದೇತ ಸಾಧ್ಯತೆ ಉಂಡು ಎಸಳೆಸಳ ಅದು ಬಿಡು ಬತ್ತಿನ ಪೇರು ಮಲ್ಲೂರ್ರೆ ಈ ರಂಗಭೂಮಿಡು ಮಲ್ಲೂರು ಪಣಪನವು ಒಂಜಿ ಊರಾದು ಒರಿದಿಜ್ ಅವೊಂಜಿ ನಡತೊಂದು ಪೋಪುನಂಚಿತ್ತಿನ ಕಲಾ ಮಾಣಿಕ್ಯ ಆ ರೀತಿ ಇರು ಹೋತಾರೆ ಇವ್ರ ಜೀವನಡು ಸರಳ ಸಜ್ಜನಿಕೆಡು ನಿಸ್ಪೃಹೆ ಅದು ಇವರು ಕೆಲಸ ಮಲ್ತಾರೆ ಇವ್ರನ್ನ ಜೀವನದ ಕಡೆ ಕ್ಷಣವರೆ ಮುಟ್ಟೋಗಲ್ಲ ಇರ ಕುರ್ನಂಚಿತ್ತನ ಆಯುಷ್ಯವರೆ ಮುಟ್ಟೋಗಲ್ಲ ಭಗವಂತೆ ಆರೋಗ್ಯ ನೆಮ್ಮದಿನ ಕರುಣಿಸಬಡ ಪಣ್ಣದೆ ತುಳುವಪ್ಪೆಡ ಪ್ರಾರ್ಥನೆ ಮಲ್ತೊಂದು ಇನ್ನಿತ ಕಾರ್ಯಕ್ರಮ ಬತಿ ಲೇಸನ ಪುರ್ಲು ಮಲ್ತಾರೆ ಸಮಸ್ತ ವೀಕ್ಷಕ ಬಂಧುಗಳ ಮತ್ತಿರ್ದು ಆತ ಮಾತ್ರ ರಡ್ಡರೆ ಕೋಟಿ ವಿಶ್ವದ ತುಳುವೆರ್ನ ಮತ್ತಿರ್ದು ಕನ್ನಡ ರಂಗಭೂಮಿಡ್ಲ ಮೆನ್ಕೆನಾರ್ ಕನ್ನಡಮ್ಮೆನ ಮೋಕೆದ ತಾಂಕನಂದ ಬಾಲೆಯರು ಅಂಚಿತ್ತಿನ ಮಾತೆರ್ನ ಪರವಾದ ಇರಗೆ ಬುಡಲದಿಂಜಿದ ಕೃತಜ್ಞತೆದ ಸೋಲ್ಮೇಲನು ಯಾನ ಸಂದಾಯ್ತ ಮಂತೊಂದಿಲ್ಲ ವೀಕ್ಷಕ ಬಂಧುಳೆ ಬಾರಿ ವಿಶೇಷವಾದ ತುಳುನಾಡದ ಬಾರಿ ಪಿರಾಕದ ಯಕ್ಷಗಾನ ಬೊಕ್ಕೋ ರಂಗಭೂಮಿಡು ಸಾಧನೆ ಮಲ್ತನಂಚಿತ್ತಿನ ಒಂಜಾತ ಸಾಧಕರು ನಮ್ಮ ಗುರುತಿಸವಡು ಅಕಲ್ನ ಜೀವನ ಯಾನನ ನಮ್ಮ ದಾಖಲೀಕರಣ ಮಲ್ತದ ದುಂಬದ ಪೀಳಿಗೆಗೆ ಎತ್ತವಡು ಪನ್ಪನಂಚಿತ್ತನ ಮಲ್ಲ ಅಂಗಡು ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿ ಪಾಡ್ನಂಚಿತ್ತನ ಪೊರ್ಲಕಂಠದ ಯೋಜನೆ ದಾಖಲೀಕರಣ ಯೋಜನೆ ನೆಟ್ ತುಳುನಾಡ ಯಕ್ಷ ರಂಗ ಕಲಾವಿದರು ಪಣಪನಂಚಿತ್ತಿನ ಈ ಪೊರ್ಲಕಂಠದ ಕಾರ್ಯಕ್ರಮ ಮ್ಯಾಂಗ್ಳೂರ್ ಕೆಮಿಕಲ್ಸ್ ಆ್ಯಂಡ್ ಫರ್ಟಿಲೈಸರ್ ಸಂಸ್ಥೆದ ಬೆರಿತಾಂಗದೊಟ್ಟಿಗೆ ಒಂದು ಸಂಪನ್ನಾವೊಂದುಂಡು V4 ಮೀಡಿಯಾದ ಒಂದು ಪ್ರಸಾರ ಆಪಿನತ ಒಟ್ಟಿಗೆ ಕರ್ನಾಟಕ ಸರ್ಕಾರದ ಕಣಜ ಪಣಪನಂಚಿತ್ತನ ವೆಬ್ಸೈಟ್ ಒಂದು ಶಾಶ್ವತವಾದ ದಾಖಲಾದಿಪುಂಡು ಇನ್ನಿತ ಈ ಎಗ್ಗೆಡು ನಮ್ಮಡ ಬಾರಿ ವಿಶೇಷವಾದ ದಾಖಲೆ ಮಲ್ಪೆರೆ ಪೂರಕ ಆಯಿನಂಚಿತ್ತಿನ ವಿಶೇಷ ಸಾಧಕೆ ಚಲನಚಿತ್ರ ನಟೆ ರಂಗಭೂಮಿ ಕಲಾವಿದೆ ಅನ್ನಂಚಿತ್ತಿನ ಹಿರಿಯರು ಲಕ್ಷ್ಮಣ್ ಕುಮಾರ್ ಮಲ್ಲೂರು ನಮ್ಮೊಟ್ಟಿಗುಳ್ಳೆರು ಅರೆನಿತೆ ಮಾನಾದಿಗೆ ಮಲ್ಪನಂಚಿತ್ತಿನ ಪೊರ್ತು ನಮ್ಮೊಟ್ಟಿಗೆ V4 ಸಂಸ್ಥೆದ ಗುರುಕಾರ ಎನ್ನಂಚಿತ್ತಿನ ಲಕ್ಷ್ಮಣ್ ಕುಂದರ್ ನಮ್ಮೊಟ್ಟಿಗುಳ್ಳೆರು ಅಂಜನೆ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿದ ಗೌರವಾನ್ವಿತ ಸದಸ್ಯರ ಅನ್ನಂಚಿತ್ತಿನ ನರೇಂದ್ರ ಕೆರೆಕಾಡು
அது விசேஷவாது ರಂಗಭೂಮಿ ಕಲಾವಿದೆಲಂದು ಉದಯವಾಣಿದ ರಿಪೋರ್ಟರ್ಲಂದು ಅರ್ಲ ನಮ್ಮಟ್ಟಿಗೊಳ್ಳರಿತ್ತೆ ನಮ್ಮ ಗೌರವಾನ್ವಿತ ಲಕ್ಷ್ಮಣ್ ಕುಮಾರ್ ಮಲ್ಲೂರು ಮೇರೆನು ಮಾನಾದಿಗೆ ಮಲ್ಪನ ಪಡ ವೀಕ್ಷಕ ಬಂಧುಗಳು, ಇತನೆಡ ಬಾರಿ ಅದ್ಭುತವಾದ ನಮ್ಮ ತುಳುನಾಡದ ರಂಗಭೂಮಿದ ಚಲನಚಿತ್ರ ಲೋಕದ ನೀಲಾಕಾಶದ ಮೆನ್ಕು ನಂಚೆತ್ತಿನ ಅದ್ಭುತವಾಯಿನಂಚೆತ್ತನ ಧಾರಗೆ ನಮ್ಮ ಮಲ್ಲೂರು ಲಕ್ಷ್ಮಣ್ ಕುಮಾರ್ ಮೇರಡ ಭಾರಿ ಪೊರುಳು ಪಾತ್ರಗತೆ ಮಲ್ತ ಮೇರಿನ ಜೀವನಾದರ್ಶ ನಮ್ಮ ಬದುಕು ಗಂಜಿ ಬೊಳ್ಪಾವಡು ಪನ್ಪನಂಚಿತ್ತನ ಅಂಗುದೊಟ್ಟಿಗೆ ಎರುಪೂರಿ ಕಾರ್ಯಕ್ರಮ ವೀಕ್ಷಣೆ ಮಲ್ತಾರೆ ನಿಕ್ಲಕ್ಕೆ ಮಾತ್ರಗಳು ಎಡ್ಡೆ ಆವಡು ಐತೊಟ್ಟಿಗೆ ಬರೀ ವಿಶೇಷವಾದ ಕರ್ನಾಟಕ ಸರ್ಕಾರದ ಕಣಜಡ ದಾಖಲಾಪನಂಚಿತ್ತನ ಈ ಒಂಜಿ ಕಾರ್ಯಕ್ರಮ V4 ಮಾಧ್ಯಮಡು ಜನಕಲ್ನ ಉಡಲಿಗೆತ್ತು ನಂಚಿತ್ತನ ಈ ಕಾರ್ಯಕ್ರಮ ಏರು ಪೂರ ಈ ಒಂಜಿ ಕಾರ್ಯಕ್ರಮ ಸಹಕಾರ ಕೊರ್ಪರ ನಿಗಲ ದುಂಬುದ ದಿನಕೊಲೆಡ್ಲ ತುಳು ರಂಗಭೂಮಿಗೆ ವಿಶೇಷ ಬಾಯಿನಂಚಿತ್ತನ ಒತ್ತು ನಿಗಲ ಇಪ್ಪಡ ಬಣದ ಬಂಡೊಂದು ಮ್ಯಾಂಗ್ಳೂರ್ ಕೆಮಿಕಲ್ಸ್ ಆ್ಯಂಡ್ ಫರ್ಟಿಲೈಸರ್ ಸಂದೈತ ಮಲ್ಪನಂಚಿತ್ತಿನ ಈ ಪೊರ್ಲ ಕಂಠದ ತುಳುನಾಡದ ಯಕ್ಷರಂಗ ಕಲಾವಿದರು ಪಣಪನಂಚಿತ್ತಿನ ದಾಖಲೀಕರಣದ ಕಾರ್ಯಕ್ರಮಗೂ ಮುಗಿತಲ ಚುಕ್ಕಿದೀವಿ ಒಂದೊಳ್ಳೆ ಮಾತೆರೆಗಳ ಸೊಲ್ಮೆ